ಚಿಕನ್ ಡಾಂಡ ಚಿಕನ್ ದನೆ ಪುಡು ವಾ ವಸ್ತು ನಿಕ್ಲೆ ಪಾಡ್ದು ಪಿರಿ ಅವೇ ಒಂಜಿ ವಸ್ತು ದಾಲ ಕರಗದಲು ಪೂಜೆ ಅಂಚೆನೆ ಪಿದೈದೆ ಪುರಿ ಮರ್ದ ದೆಪ್ಪು ನಕ್ಲೋಕೆ ಅಂಚೆ ಬ್ಲ್ಯಾಕ್ ಮ್ಯಾಜಿಕ್ ಬೇತೇನೆ ಮರ್ದ್ ಬೇತೇನೆ ಬ್ಲ್ಯಾಕ್ ಮ್ಯಾಜಿಕ್ ಪಂಡ ವಸ್ತು ಮುಖಾಂತರವಾದ ಮನ್ಪುನಂಚಿನ ಬ್ಲ್ಯಾಕ್ ಮ್ಯಾಜಿಕ್ ಮರ್ದು ಪಂಡ ನಿಕ್ಲೆ ವಸ್ತುಡು ಪಾಡ್ದು ಕೊಪ್ಪಿನಿ ಬಂಜಿಗೆ ಸೇವನೆ ಆಪಿನಂಚಿ ಇಂಚ ನಾಡ್ದು ಪತ್ತುನು ಇತ್ತೆ ಒಂಜಿ ವ್ಯಕ್ತಿಗ್ ಮರ್ದು ಬೂರ್ದು ನಾ ಇಜ್ಜ ಪಂಡದ ಇಂಚ ನಾಡ್ದು ಪತ್ತುನುಂಡು ಸೊ ನಿಕುಲ್ ಮನ್ಪುಡ ಏನ ಬೇಲೆದಾದಂದು ಪನ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುಗು ಕಾತೊಂದುಲ್ಲೇರು ಅಂಚ ಅಕ್ಲೆಗ್ಲ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುಗು ಒಪ್ಪೆ ಒಂದು ಮಾತ್ರೆಗ್ಲ ಹೆಲ್ಪ್ ಆಪುಂಡು ನಾಟ್ ಈವನ್ ಒಂಜಿ ಸಿಂಗಲ್ ಪರ್ಸನ್ ಪಂಡದ ಮಾತ್ರೆಗ್ಲ ಹೆಲ್ಪ್ ಆಪುಂಡು ಸೊ ಆ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ Hey guys, namaste, maatenchalaru saukyatta. So welcome back to my YouTube channel Kudla family vlogs. Shri Gurubhyo Namaha. Inita onji concept mast panda mast interesting adupunu mast jana inka kenondulu peru madam inchenchanda inchencha dada solution panadula. ಸೊ ಎಂಕಲ್ ಒಂಜಿ ಬಾರಿ ಇಂಟ್ರೆಸ್ಟ್ ಐದಕ್ಕ ಒಂದು ಈ ಒಂಜಿ ಘಟನೆಯನ್ನ ಇಲ್ಲಡ್ಲ ಆದಿತ್ತಿನ ಒನ್ಸ್ ಅಪಾನ್ ಎ ಟೈಮ್ ಯಾನ್ ಮ್ಯಾರೇಜ್ ಆಪಿನ ಹಿಡ್ದುಂಬು ಸೊ ಐತಲ ಬಗ್ಗೆ ಪನೊಂದು ಪೊಪ್ಪೆ ನಿಕುಲು ತಮ್ನೆಂಡೆ ತೂದು ಪರದಾದ ವಿಷಯ ಪನದು ಐತಲ ವಿಷಯ ಪನೊಂದು ಪೊಪ್ಪೆ ಅಂಚೆನೆ ಒಂಜಿ ಎತೋ ಜನ ಇನಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುಗು ಕಾತೊಂದುಲ್ಲೇರು ಅಂಚ ಅಕ್ಲೆಗ್ಲ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುಗು ಒಪ್ಪೆ ಒಂದು ಮಾತ್ರೆಗ್ಲ ಹೆಲ್ಪ್ ಆಪುಂಡು ನಾಟ್ ಈವನ್ ಒಂಜಿ ಸಿಂಗಲ್ ಪರ್ಸನ್ ಪನದು ಮಾತ್ರೆಗ್ಲ ಹೆಲ್ಪ್ ಆಪುಂಡು ಸೊ ಆ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ಲಕ್ಕೆ ಒಪ್ಪೆ ಐದಕ್ಕ ಫಸ್ಟ್ ಅನ್ ಪನ್ಪಿನಿ ತುಲೆ ಎನ್ನ ಯೂಟ್ಯೂಬ್ ಚಾನಲ್ ಕೊರ್ಪು ನಂಚಿನ ಸ್ವಿಚ್ ವರ್ಡ್ ಆವಡು ಹೀಲಿಂಗ್ ಕೋಡ್ ಆವಡು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಆವಡು ಮಾತಲ ಫ್ರೀ ಅದು ಉಪ್ಪುಡು ಎತೋ ಜನಕ್ಕೆ ಪಾಪ ಕಾಸು ಕಟ್ಟೆ ರಾವಂದಿನಕ್ಲೆ ಎನ್ನ ರೀಸನೇಬಲ್ ರೇಟ್ ಎತೋ ಜನ ಕಾಸು ಕಟ್ಟೆ ರಾವಂದಿನಕ್ಲೆಗ್ ಈ ಒಂಜಿ ಪಬ್ಲಿಕ್ ಅದು ಕೊಪ್ಪಿನಂಚಿನ ಫ್ರೀ ಅದುಪ್ಪುನ ಅವೇನೊಂಜಿ ಸದುಪಯೋಗ ಮನ್ಪುಲೆ ಬೊಕ ಎತೋ ಜನಕ್ಕೆ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಕಮೆಂಟ್ಸ್ ಪಾಡ್ ರಾವಂದಿನ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಉಪ್ಪುನು ಅಂಚಿನಕಲು ತುಲೆ ಮೂಲೆ ಅನ್ ಸ್ಕ್ರೀನ್ ನಂಬರ್ ಪಾಡುವೆನು ಈ ನಂಬರ್ಗೆ ಬರ್ತದೆ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲಿ ನಿಕ್ಲೆಗ್ ಬೋಡಿತ್ತಿನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಮುಖಾಂತರವಾದ ಓಕೆ ಸೊ ಯಾನ್ ಮುಲ್ಪಲ್ಲ ನಮ್ಮ ಕಮ್ಯುನಿಟಿ ಪೋಸ್ಟರ್ಲ ಎನ್ನ ನಂಬರ್ ಪಾಡ್ದುಪ್ಪೇನು ದಾದಾಂಡಲ ನಿಕ್ಲ ಒಂಜಿ ಪರ್ಸನಲ್ ಮ್ಯಾಟರ್ ಇತ್ತನಾಂಡ ಅತನಾಂಡ ದಾಲ ಬೋರ್ಡ್ ಇತ್ತನಾಂಡ ಸೊಲ್ಯೂಷನ್ಗೆ ಎಂಕ್ ನಂಬರ್ ಕಾಲ್ ಮನ್ಪೇರಂತ ಪಾಡ್ದುಪ್ಪೆ ಐಟ್ ಎಂಕ್ ಒಂಜಿ ಕೋಡೆಂಜಿ ಕಾಲ್ ಬತ್ತದಿತ್ತನು ತುಲೆ ಯಾನ್ ಫಸ್ಟ್ ಆಫ್ ಆಲ್ ಪನ್ಪಿನಿ ನಿಕುಲು ಅನ್ನೆಸೆಸರಿ ಆದ ಎಂಕ್ ಕಾಲ್ ಮನ್ಪೋಚಿ ಓಕೆ ಎಂಕ್ ಬಾರಿ ಕಮ್ಮಿ ಇಂಚಿನ ಕಾಲ್ ಬರ್ಪಿನಿ ಕಾಲ್ ಮಂತದ ಇಬಕ್ಕ ಯಾನ್ ಫಸ್ಟ್ ಅಲ್ಪ ಮೆನ್ಷನ್ ಮಂತದುಪ್ಪೆ ಚಾರ್ಜಸ್ ಇನ್ಕ್ಲೂಡೆಡ್ ಪಂಡದು ಐಡ್ದಕ್ಕ ಏತೋ ಎಡೆಡ್ಡೆ ಮಲಮಲ್ಲ ಇಂಪಾರ್ಟೆಂಟ್ ವಿಷಯ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ಫ್ರೀ ಅದು ಪಂದು ಕೊಡ್ತೀನಪ್ಪು ಓಕೆ ಒಂದು ಏರೆಗ್ಲ ಬೋಡಿ ತಿನ್ನಕ್ಲೆ ಮಾತ್ರ ಎಂಕ್ ಕಾಂಟ್ಯಾಕ್ಟ್ ಅಲ್ಲೇ ಪಂಡದು ಅಲ್ಪ ಯಾನ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದುಪ್ಪೆಯನ್ನು ಐ ಕೊಡ್ತೀನಿ ಒಂಜಿ ಅಧಿಕ ಪ್ರಸಂಗದ ಒಂಜಿ ಕಾಲ್ ಬತ್ತದಿತ್ತಲು ಅಲ್ಲಿ ಪಂಡಲ್ ಪೂರ ಎಂಕ್ ಬೋರ್ಡು ಅಂಚೆ ಇಂಚೆ ಪುರ ಪಂಡಲ್ ಐದಕ್ಕ ಚಾರ್ಜಸ್ ಪಂಡೆ ತುಲೆ ಯಾನ ಕೋಡೆ ಒರ್ತಿ ಕುಡರ್ತಿಗ್ಲ ಬತ್ತದ ಪನ್ನೆ ಅಲ್ಲೆಗ್ಲ ಒಂಜಿ ಕರೆಕ್ಟ್ ಅದು ಯಾನ್ ರಿಪ್ಲೈ ಮಂತದೇನು ತೂಲೆ ನಮಕ್ ಇತ್ತೆ ಸಪ್ರೇಟ್ ಪಂದು ಕೊರೋಡಾಂಡ ಆ ಒಂಜಿ ವಿಷಯನ ಎಂಕಲ ಒಂಜಿ ಅರ್ಧ ಗಂಟೆ ಟೈಮ್ ಪೋಪುಂಡು ಓಕೆ ಏರ್ಲ ಫ್ರೀ ಅದು ಸಪ್ರೇಟ್ ಬತ್ತು ಕೊರ್ನ ಏರ್ಲ ಈವನ್ ಬೇತೆ ಜನಕ್ಕಲ್ಲ ಏರ್ಲ ಫ್ರೀ ಅದು ಬಂದು ಕೊರ್ಪಿಜರ್ ಐಕ್ ಬಣ್ಣದ ಈತ ಚಾರ್ಜಸ್ ಉಪ್ಪುಂಡು ಚಾರ್ಜಸ್ ಉಂಡು ಪನ್ನಿ ಬಕ್ಕ ಕೂಡ ಎಂಕ್ಲೆಗ್ ಫೋನ್ ಮಂತದ ಅಧಿಕ ಪ್ರಸಂಗ ಪಾತೆರ ಬಲ್ಲಿ ಯಾನ ಅಲ್ಲಿಗೆ ಪಂತಿನ ಅಲ್ಲಿಗ್ಲ ಕರೆಕ್ಟ್ ಅದು ಪಂತೇನು ಐಡ್ದ ಕಾಲೆ ಫೋನ್ ಆಮೇಲೆ ಕಟ್ ಮಂತಲ್ಲ ಇಂಕ ಅಧಿಕ ಪ್ರಸಂಗ ಪಾತಿರ ಬರ್ಚಿ ಎಂಚೆ ನಿಕ್ಲೆ ಫ್ರೀ ಬೋರ್ಡಾ ಫ್ರೀ ಅನ್ನ ಎತೋ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಎತೋ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ವೆಯ್ಟ್ ಲಾಸ್ದಲ್ಲ ಎನ್ನ ಹೀಲಿಂಗ್ ಕೊಡು ಆಲ್ರೆಡಿ ಕೊಡ್ತೇನೆ ಓಕೆ ಐಟ್ ಎನ್ನ ಒಂಜಿ ಪಂಡ ವಿಡಿಯೋದ ಮಿಡ್ಲು ಪುನ ಆ ಹೀಲಿಂಗ್ ಕೊಡು ಪುರ ನಾಡೊಂದು ಪೋಲೆ ಓಕೆ ಅವೇನು ಬಿಡ್ದು ಎಂಕ್ಲೆಗೆ ಕಾಲ್ ಮಾಡ್ತದ್ದು ಕೂಡ ಎಂಕ್ಲೆಗೆ ಬಹುದು ಪಾತಿರ್ನು ಎಂಕ್ಲೆಗೆ ರ್ಯಾಶ್ ಪಾತಿ ನಾವು ಪೂರ ಬೊಡ್ಚಿ ನಿಕ್ಲ ಯಾನ್ ಅಲ್ಪ ಕ್ಲಿಯರ್ ಅದು ಮೆನ್ಷನ್ ಅಂದೆ ಚಾರ್ಜಸ್ ಇನ್ಕ್ಲೂಡೆಡ್ ಪಂಡದು ಅಪಗ ನಿಕ್ಲ ಮಂಡೆಡ್ ಉಪ್ಪೋಡು ಓಕೆ ಎಂಕ್ಲೆಗೆ ಕಾಲ್ ಮಾಡ್ತದ್ದು ಎಂಕ್ಲೆಗೆ ಅಧಿಕ ಪ್ರಸಂಗ ಪಾತಿನ ಬೊಡ್ಚಿ ಎಂಕ್ ಕೋಡೆಂಜಿ ಕಾಲ್ ಬೈದಿನಲ್ಲಿಗೆ ಯಾನ್ ಪನ್ಪಿನಿ ಐದಕ್ಕೆ ಯಾನ್ ಪಾತ್ರೆ ಪೋನಗೊಂಡತ ತಟ್ಟಂದು ಕಾಲ್ ಕಟ್ ಮಂದಲ್ಲ ಎಂಕ್ ಕಂಚಿನ ಕಾಲ್ ಯಾನ್ ಬ್ಲಾಕ್ ಲಿಸ್ಟಿಗೆ ಪಾಡ್ವೆ ಐದಕ್ಕೆ ರಡ್ಡನೇ ಪಂಡ ಇತ್ತೆ ಅನ್ ಕೊಡೋದು ಬೋಪೆನು ಬಕ್ಕೋಜಿ ಬಂಪೆ ತುಲೆ ನಮ್ಮ ಲೈಫ್ ನಮಕ್ ಅನ್ವಾಂಟೆಡ್ ಜನಕುಲು ಅತ್ತ ನನ್ನ ಟಾಕ್ಸಿಕ್ ಜನಕುಲು ನಮಕ್ ಬೊಡ್ಚಾಂದಿನಕುಲು ಇತ್ತನಾಂಡ ಎನ್ನೊಂಜಿ ರೂಲ್ಸ್ ಉಂಡು ಎಂಕ ಆವಂದಿನಕ್ಲಿ ಕಾಂಡ ಯಾನು ಕುಡವರ ಪೋದು ಅಕ್ಲೇನ್ ತೂಪಿನಿ ಡಿಪಿ ತೂಪಿನಿ ನಮ್ಮ ಒಂದು ಪ್ರೆಷರ್ ಕೂಡ ಏರ್ಪೋನ ಎಂಕ ಅಂಚಿನ ಸೀನೇಜ್ ಎಂಕ್ ಬೊಡ್ಚಿಂದ ಪಣ್ಣಿಬೇಕು ಆ ಪರ್ಸನ್ ಎನ್ನ ಲೈಫ್ ದೆತ್ತು ದಕ್ಕುವೇನು ಬೊಕ್ಕ ಯಾನು ಕಾಂಟ್ಯಾಕ್ಟ್ ಲಿಸ್ಟ್ ದೀಪಿಜೆ ದೆತ್ತದ ಬ್ಲಾಕ್ ದೀಪೆ ಯಾನು ತೂಪುನೇಜಿ ಐದಕ್ಕೆ ಪೂರ ಅಲ್ಪಡ್ದು ರಿಮೂವ್ ಮಂತು ಬಿಟ್ಪೆ ಎನ್ನ ಯಾನು ಎತೋ ಜನ ನನ್ನ ಕಾಂಟ್ಯಾಕ್ಟ್ ಲಿಸ್ಟ್ ವಾಟ್ಸಪ್ ಹಿಡ್ದು ಪ್ರತಿ ಒಂಜಿ ಕಾಂಟ್ಯಾಕ್ಟ್ ಲಿಸ್ಟ್ ಹಿಡ್ದಲ ದೆತ್ತದ ದಕ್ಕುವೇನು ಎತೋ ಜನ ರೀಸೆಂಟ್ಲಿ ಯಾನು ಎತೋ ಜನ ದೆತ್ತು ದಕ್ಕೇನು ಎಂಕ್ ಬಕ್ಕ ಒಂಜಿ ಆಕ್ಲೇನು ಒಂಜಿ ಪೋದು ಇಂಟ್ರೆಸ್ಟೆಡ್ ಕ್ಯೂರಿಯಾಸಿಟಿ ಪೋದು ತೂಪಿನಿ
ಐಡ್ದ ಕಾಕಲ DP ತೂಪಿನಿ ಐಡ್ದ ಕಾಕಲ ಸ್ಟೇಟಸ್ ಯಾನ್ ಸ್ಟೇಟಸ್ ಆಲ್ಮೋಸ್ಟ್ ಯಾನ್ ಏರ್ನಲ್ಲ ತೂಪಿಜನ್ ಎಂಕ್ ಪಾಪ ಕೆಲವದನ್ನ ಫ್ಯಾನ್ಸ್ ಬಂದ್ಪೇರು ಮೇಡಮ್ ಈರ ಎಂಕ್ಲ ಸ್ಟೇಟಸ್ ದೇ ತೂಪಿಜಾರಂದು ಎಂಕ್ ಆತ ಪುರ್ಸೊತ್ಲೇಜಿ ಫಸ್ಟ್ ಆಫ್ ಆಲ್ ರಡ್ಡನ ಎಂಕ್ ಇಂಟ್ರೆಸ್ಟ್ ಲೇಜಿ ರಡ್ಡನ ವ್ಯಕ್ತಿನಕ್ಲ ಬಗ್ಗೆ ಅಕಲ ಲೈಫ್ ದಾದ ಅವನುಂಡು ಅಕಲ ಇಂಚಿನ ಅವು ಫಸ್ಟ್ ಆಫ್ ಆಲ್ ಎಂಕ್ ಇಂಟ್ರೆಸ್ಟ್ ಏಜಿ ಎನ್ನ ಲೈಫ್ ಇತ್ತಿನಕ್ಲ ಎನ್ ಪೂರ ದೆತ್ತು ದಕ್ಕದೆ ಎಂಕ್ ನಾ ಲೇನಾ ಹೇ ನಾ ದೇನಾ ಹೇ ಓಕೆ ಎಂಕ್ ಎಡ್ಡೆ ಪಂಡ ಎನ್ ಮಸ್ತ್ ಎಡ್ಡೆ ಎಂಕ್ ಆಯ್ಚಿ ಪಂಡ ಎನ್ನ ಅಂಚಿನಕ್ಲ ಮುಸುಂಟುಲತ್ತು ಏರ್ ಇಷ್ಟಪಡುಜೆ ಎನ್ನ ಕಾಂಟ್ಯಾಕ್ಟ್ ಲಿಸ್ಟ್ ಬಿಲ್ಕುಲ್ ದೆತ್ತದು ಬಿಡ್ಪೇನು ದೆತ್ತದು ಡಿಲೀಟ್ ಮಾಡ್ಪೇನು ಏನ್ ಅಂಚೆ ಎತೋ ಜನ ನಾನು ದೆತ್ತು ದಕ್ಕದೇನು ಎಂಕ್ ಬರ್ಚಿ ಅಗತ್ಯಜಿ ದೇ ಪಂಡ ಎಂಕ್ ನಾ ಲೇನಾ ಹೇ ನಾ ದೇನಾ ಹೇ ಎಂಕ್ ಅಕ್ಲಿಡ್ದು ಅಲಾಯರೆಜಿ ಎಂಕ್ ದಿನಲ ಪೋಯರೆಜಿ ಸೊ ಯಾನ್ ಅವೇನು ದೆತ್ತು ದಕ್ಕುವೆ ಆ ವಿಷಯದ ಬಗ್ಗೆ ಪಾತೆದ್ದು ಕೂಡ ಒಂಜಿ ಮಲ್ಲ ಒಂಜಿ ಒಂದು ಟಾಪಿಕ್ ಉದ್ದ ಮನ್ಪುನ ಬಡ್ಚಿ ಅಂಚಾದ ನಿಕ್ಲ ಲೈಫ್ ಉಡ್ಲ ಎರಾಣಲ ನಿಕ್ಲಿಗೆ ಡಿಸ್ಟರ್ಬ್ ಆಪುನಕ್ಲು ಇತ್ತನಾಡ ಆತನಾಡ ನಿಕ್ಲ ಅಕ್ಲನೇ ಬಗ್ಗೆ ಥಿಂಕ್ ಮಂತು ನಿಂತನಾಡ ಆ ಪರ್ಸನ್ನೇ ದೆತ್ತದ ನಿಕ್ಲ ಲೈಫ್ ಹಿಡ್ದು ದೆತ್ತು ದಕ್ಕದ ಬಿಡ್ಲೆ ಕಾಂಟ್ಯಾಕ್ಟ್ ಲಿಸ್ಟ್ ಹಿಡ್ದೆ ದೆತ್ತು ದಕ್ಕದ ಬಿಡ್ಲೆ ಕೂಡ ನಿಕುಲಾಕ್ಲೇನ DP ತುಪಿನಿ ಎತೋ ಜನ ಪಾಪ ಎಂಗ ಕ್ಲೈಂಟ್ಸ್ ನಕ್ಲು ಒಂತೊಂದು ಅಯ್ಯೋ ಎಂಕ್ DP ತುನ ಮಂಡೆ ಚಾಪುನ ಅಂಚಾಪುನ ಇಂಚಾಪುನ ಬುಡ್ದು ಬುಡ್ಲೆ ನಿಕ್ಲೆಗೆ ಅಕ್ಲೆ ಹಿಡ್ದು ದಿನ ಪೋಯರೆಜಿ ನಿಕ್ಲು ಅಪ್ಪೆ ಮನಕ್ಲಿಗೆ ಪ್ರೌಡ್ ಫೀಲ್ ಮನ್ಪೆರೆ ತೂಡು ನಿಕ್ಲ ಅಪ್ಪೆ ಮನಕ್ಲು ದಾದ ಕನಸು ತೂದು ಪೇರು ಅವೇ ನಿಕ್ಲು ಅಚೀವ್ ಮನ್ಪೆರೆ ತೂಲೆ ಲೈಫ್ ಒಂಜೇ ಒಂದು ಪೋದು ಸ್ಟಕ್ ಆದ ಕುಲ್ಲು ನತ್ತು ಲೈಫ್ ಎತೆತೋ ಎಲ್ಲೆಲ್ಲ ಟೀನೇಜ್ ದ ಪಣ್ಣುಲ್ಲು ಲೈಫ್ ಪಣ್ಣ ಅಡೇನೆ ಸ್ಟಕ್ ಆದ ಉಪ್ಪುಜಿ ಓಕೆ ಬಾಕಿಲ್ ಮಸ್ತ್ ಉಪ್ಪುಣ್ಗೆ ಸೊ ನಿಕ್ಲು ಅಪ್ಪ ಮನಕ್ಲು ದಾದ ಎನ್ನದು ಪೇರು ನಿಕ್ಲೆ ಹಿಡ್ದು ದಾದ ಅಚೀವ್ ಮನ್ಪೆರೆ ಆಪುಣ ಅವೇನು ಮಂತೊಂದು ಪೋಲೆ ಅಂಚಿ ತೂಚಿ ಯಾನ ಪ್ರತಿ ಸಲ ಅನ್ಪನ್ಪಿನಿ ಕುದುರೆಗೆ ಇಂಚ ಕಪ್ಪು ಪಟ್ಟಿ ಕಟ್ಟದು ಪೇರು ಆಯ್ತಾ ಫೋಕಸ್ ಓನ್ಲಿ ಕೇವಲ ಎದುರು ಮಾತ್ರ ಅಂಚಿ ಇಂಚಿ ತೂಚಿ ಡಿಸ್ಟ್ರಾಕ್ಟ್ ಮನ್ಪೋಚಿ ಮೈಂಡ್ ಓಕೆ ನಿಕ್ಕಲ ಗೋಲ್ ಏಪಲ ಎದುರು ಪಡ ಅಕುಲ್ ಪಾತೇರು ಜೆರು ಮೊಕುಲು ಪಾತೇರು ಜೆರು ಅಂಚ ಮಂತೇರು ಇಂಚ ಮಂದಿರ ಐತ ಬಗ್ಗೆ ಇಂಟ್ರೆಸ್ಟೇ ಮನ್ಪೋಚಿ ಇಂಟರ್ಫಿಯರ್ ಆವಚಿ ನನ್ನೂರೇನ ಬಗ್ಗೆ ಲೈಫ್ ಅಲ್ಪದಾದ ಅವನು ಐತ ಬಗ್ಗೆ ಇಂಟರ್ಫಿಯರ್ ಆವಚಿ ನಿಕ್ಲ ಲೈಫ್ ದಾದ ಎರಡು ನಿಕ್ಲಿಗೆ ದಾದ ಅಚೀವ್ ಮನ್ಪೆರಂಡು ಲೈಫ್ ಐತ ಬಗ್ಗೆ ಮಾತ್ರ ಇನ್ನೊಂದು ಪೋಲೆ ಅಪಗ ಖಂಡಿತವಾದಲ ವಿದಿನ 1 year ಯಾನ್ ಬರೆದು ಕೊಪ್ಪೆ ನಿಕ್ಕಲು ಖಂಡಿತವಾದಲ ಸಕ್ಸಸ್ ಆಗ್ತಾರೆ ಓಕೆ ನನ್ನರೇನ ಬಗ್ಗೆ ಚಿಂತನೆ ಬಡ್ಚಿ ನನ್ನರೇನ ಬಗ್ಗೆ ಟೆನ್ಷನ್ ಬಡ್ಚಿ ನಿಕ್ಲ ಲೈಫ್ ಅಚೀವ್ ಆಯ್ರೆ ದಾದ ಉಂಟು ಅವಿನ ಡೈಲಿ ಬರಲಿ ಎಂಕೈತೆ ಇಲ್ಲನು ಅವಿನ ಬರಲಿ ಅಫರ್ಮೇಷನ್ ಬರಲಿ ನಾನು ನನ್ನ ಕನಸಿನ ಮನೆಯನ್ನು ಖರೀದಿ ಮಾಡಿದೆ ನಾನು ನನ್ನ ಕನಸಿನ ಪಂಡ ಕೆಲದಕ್ಕೆ ಒಂದು ಪುಣ ನನ್ನ ಕನಸಿನ ನನಗೆ ಜಾಬ್ ಆಯಿತು ನನಗೆ ಉದ್ಯೋಗ ದೊರಕಿದೆ ಇಂಚ ಅವೇನು ನಿಕ್ಲ ಲೈಫ್ ಅಚೀವ್ ಮನ್ಪರತುಲೆ ನನ್ನರಿನ ಬಗ್ಗೆ ಇಂಟ್ರೆಸ್ಟ್ ಕೊರಚಿ ನೆಗ್ಲೆಕ್ಟ್ ಮನ್ಪುಲೆ ಡೋಂಟ್ ಕೇರ್ ಮನ್ಪುಲೆ ನಿಕ್ಲ ಲೈಫ್ ನಿಕ್ಲು ಏಪ ನಿಕ್ಲ ಇನ್ನರ್ ವರ್ಕ್ ನಿಕ್ಲು ಏಪ ಸೆಲ್ಫ್ ಪ್ರೀತಿ ಮನ್ಪರೆ ಸ್ಟಾರ್ಟ್ ಮನ್ಪ ಅಲ್ಪಡ್ದು ನಿಕ್ಲ ಲೈಫ್ ಚೇಂಜ್ ಆಗಿದೆ ಬಕ್ಕ ಪನ್ನೆ ಓಕೆ ಏರ್ನಲ ಬಗ್ಗೆ ಚಿಂತನೆ ಮನ್ಪೋಚಿ ಡೋಂಟ್ ಕೇರ್ ಮಂತದ್ದು ಬುಡ್ಲೆ ಅಂಚಿನ ಲೈಫ್ ಹಿಡ್ದು ಪೋಯಿನ ಎಡ್ಡೆ ಕಜವ್ ಉಂದೆನ್ನದು ಅವನ್ ಡಸ್ಟ್ಬಿನ್ ಕಜವ್ ಪಾಟ ಪಿರ ಬೆಜ್ಜುವರ ಇಜ್ಜತ ಅಂಚೆನೆ ಡಸ್ಟ್ಬಿನ್ ಕಜವ್ ಒಂದು ಅಲ್ಪ ಕಜವ್ ಉಂಡತ ಆ ಡಸ್ಟ್ಬಿನ್ ಪಾಡ್ದು ಬಿಡ್ನ ಪಿರ ಬೆಜ್ಜರ ಪೋಚಿ ಐಡ್ದ ಕೊಂಜಿ ಮನುಷ್ಯ ಏರಾಣಲು ಒಂಜಿ ತಪ್ಪಾಣದ ಪಣ್ಣ ಕ್ಷಮೆ ಕೊರ್ಲಿ ಆಂಡ ಪಿರ ಅಕ್ಲೇನ ನಂಬುನಾತು ಮಲ್ಲ ಮೂರ್ಖೇರವಚಿ ಯಾನ್ ಅಂಚೆನೆ ನನ್ನ ಲೈಫ್ ಹಿಡಿ ಎತೋ ಜನ ತಪ್ಪು ಮಂತದ್ದು ಪಿರ ಕ್ಷಮೆ ಕೇನ್ವೇರು ಎಸ್ ಯಾನ್ ಕ್ಷಮೆ ಕೊರ್ಪೆ ಅನ್ನ ಅಕ್ಲೇಗ ಆಂಡ ಪಿರ ಅಕ್ಲೇನೆ ನಂಬುನಾತು ಮೂರ್ಖೇದ ಯಾನತ್ತು ಓಕೆ ಹೊರ ತಪ್ಪು ಮಂತಿನೇ ಕುಡೋರ ಮನ್ಪೇನೆ ಖಂಡಿತವಾಗ್ಲ ಮನ್ಪೇನೆ ಅಕ್ಲು ದೇಪಣ್ಣ ಕೆಲದಕ್ಲಿಗೆ ಒಂಜಿ ನೂದೆಟ್ ಒಂಜಿ 20% ಜನ ಒಂಜಿ ಸುಧಾರಣೆ ಆಪಿರ ಯಾನ್ ತಪ್ಪು ನನ್ನ ಯಾನ್ ರಿಪೀಟ್ ಮಂದ ಆಂಡ ಕೆಲವುದ ಹುಟ್ಟುಗುಣ ಸುಟ್ಟರು ಹೋಗುದಿಲ್ಲ ಪನ್ನಕ ಕೆಲದಕ್ನ ರಿಪೀಟ್ ಒಂದು ಎಪ್ಪುಂಡು ಅಂಚಿನಕ್ಲಿಗೆ ಕ್ಷಮೆ ಕೊರ್ಲೆ ಕ್ಷಮಾಪಣೆ ಅಕುಲ್ ಕ್ಷಮಾಪಣೆ ಕೊರ್ಲೆ ಓಕೆ ಐಡ್ದಕ ಅವೇ ಒಂಜಿ ವ್ಯಕ್ತಿನಕ್ಲೇನೆ ಪಿರ ನಂಬುನಾತ್ ಟ್ರಸ್ಟ್ ಮೂರ್ಕೇರು ನಿಕುಲಾವಚಿಂದೆ ಅನ್ ಪನ್ಪಿನಿ ಓಕೆ ಯಾನ್ ಸ್ಟಾರ್ಟ್ ಮನ್ಪೇನು ಫಸ್ಟ್ ಯಾನ್ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊಪ್ಪೆ ಐಡ್ದಕ ಮರ್ದು ಪಣ್ಣನೆ ಎಂಕೊಂತರ ಮೇಲ ಎಂಕೆ ವೈಬ್ರೇಷನ್ ಅಪ್ಪ ದಯಪಣ್ಣ ಎನ್ನ ಇಲ್ಲ ಡಾಯಿನಂಚಿನ ಬೊಕ್ಕ ರೀಸೆಂಟ್ಲಿ ಎನ್ನ ಈ ಕ್ಲೈಂಟ್ನಲ್ಲ ಲೈಫ್ ಡಾಯಿನಂಚಿನ ಸ್ಟೋರಿನೇ ಅನ್ನಿಕ್ಲೆ ಪನ್ಪೇನು ಐತ ಸಿಂಪ್ಟಮ್ ದಾದ ಇಟ್ಟು ದಾದ ಪೂರ ಎಫೆಕ್ಟ್ ಆಪುನಂದ್ಲ ಪನ್ಪೆ ಫಸ್ಟ್ ಎನ್ನಿಕ್ಲೆ ಸ್ವಿಚ್ ಬೋರ್ಡ್ ಕೊಪ್ಪೆ ತುಲೆ ಎತ್ತೆ ಒಂಜಿ ಎತೋ ಜನಕ್ಕೆ ಪಾಪ ಮಸ್ತ್ ಜನ ಪನ್ಪಿನಿ ಇಂಕ್ ಫಿನಾನ್ಷಿಯಲಿ ಪ್ರಾಬ್ಲಮ್ ದಾನೆ ಪನ್ಪೇರು ಮೇಡಮ್ ಇಂಕ್ಲಿಗೆ ಇನ್ಕಮ್ ಸೋರ್ಸ್ ಇಜ್ಜಿ ಅವು ಇಜ್ಜಿ ಒಂದು ಇಜ್ಜಿ ಪಂಡದು ಸೊ ಅಂಚಿನಕ್ಲಿಗೋಸ್ಕರ ಯಾನ್ ಪನ್ಪುನು ಇತ್ತೆ ಒಂಜಿ ಅರ್ಜೆಂಟ್ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರ ಎಂಕ್ ಇತ್ತೆ ಈ ವಾರೋಡು ಆವಡೆ ಪಂಡದು ಸೊ ಅಂಚಿನಕ್ಲು ಐಡ್ದಕ್ಕ ನಿಕುಲು ಒಂಜಿ ಲೋನ್ಗೆ ಅಪ್ಲೈ ಮಂತದುಪ್ಪರ್ ಲೋನ್ ಅಡೇನೆ ಬ್ಲಾಕೇಜ್ ಅದು ಸ್ಟಕ್ ಆದುಂಡು ಅತ್ತು ನಾಡ ನಿಕುಲ ಫ್ರೆಂಡ್ಸ್ ನಕಡ ಕಾಸಿಗೆ ಎಂದುಪ್ಪರು ಅಕೊಲ್ಲ ಕೊರ್ಪೆ ಇನಿ ಕೊರ್ಪೆ ಎಲ್ಲೆ ಕೊರ್ಪೆ ಅಂದ್ರೆ ಎದುರು ನೂಕೊಂದುಲಿರು ಅತ್ತು ನಾಡ ನಿಕುಲು ಏಗಾಣದ ಸಾಲ ಕೊರ್ದಿತ್ತು ನಾಡ ಅಕಲ್ನ ಕಾಸು ಬರಂದೆ ಬ್ಲಾಕೇಜ್ ಇತ್ತು ನಾಡ ಅಂಚಿನ ಕಾಸು ಸಡನ್ ಈ ಒಂಜಿ ಸ್ವಿಚ್ ಬೋರ್ಡ್ ಮುಖಾಂತರವಾದ ಬರ್ರೆಲ್ಲ ಚಾನ್ಸ್ ಉಂಡು ಓಕೆ ಬಕ್ಕೊಂಜಿ ಯಾನ್ ಕೊರ್ಪಿನ ಸ್ವಿಚ್ ಬೋರ್ಡನ್ನು ಯೂಶುವಲೈಸ್ ಮನ್ಪುಲಿ ಆ ಒಂಜಿ ಕಾಸು ನಿಕುಲು ಏತೆ ಅಮೌಂಟ್ ದ ಕಾಸು ಕೇಂದ್ರ ಆ ಒಂಜಿ ಕಾಸು ನಿಕ್ಲಿಗೆ ಬರ್ಪುಲಕ
ನಿಕಲ ಅಕೌಂಟ್ ಕ್ರೆಡಿಟ್ ಆಯ್ಲಕ ಅತನಡ ಆಕುಲೆ ಬತ್ತದ ನಿಕ್ಲಿಗೆ ಕ್ಯಾಶ್ ನಿಕ್ಲು ಏತ್ ಎಕ್ಸ್ಪೆಕ್ಟ್ ಮಂತು ಆತೆ ಒಂದು ಕ್ಯಾಶ್ ನಿಕ್ಲಿಗೆ ಕಂತ ಕೊರ್ಪಲಕ ಯೂಶುವಲೈಸ್ ಮಂತದು ಯಾನ್ ಕೊರ್ಪಿನಂಚಿನ ಸ್ವಿಚ್ ವರ್ಡ್ ಅನ್ನು ನಿಕುಲು ಈತ್ ಟೈಮ್ ಚಾಂಟಿಂಗ್ ಮಂತದು ಐದಕ ಹೀಲಿಂಗ್ ಕೊಡುನು ಲೆಫ್ಟ್ ಪಾರ್ಟ್ ದ ಬಾಡಿ ಬ್ಲೂ ಪೆನ್ ಬರೆಯರಪ್ಪುನು ಮೀದನ ಗುರಿಸದನ್ನು ಕೂಡ ಪಾಡ್ಲಿ ಓಕೆ ಕೆಲದಕ್ಲಿಗೆ ಡ್ಯೂಟಿ ಪುರ ಪೋನಗ ನೆಟ್ಟೆ ತೂಪೇರು ಮ್ಯಾಮ್ ಒಂದು ಪನ್ಪೇರು ಕೊಲೀಗ್ಸ್ ನಕಲು ಪುರ ತೂಪೇರು ಅಂಚಿನಕಲು ಲೆಫ್ಟ್ ಪಾರ್ಟ್ ದ ಬಾಡಿ ತೊಡೆಟ್ಲ ಪಾಡೋಲಿ ಓಕೆ ಇತ್ತೆ ಅನ್ ಗೊಪ್ಪೆನ್ ಸ್ವಿಚ್ ವರ್ಡ್ ಅವದಾದಂದು ಪನಗ ಸ್ಕೈ ಸ್ಕ್ವಿರಿಲ್ ಗೆಟ್ ಬಕೆಟ್ ವಿಂಡ್ ಫಾಲ್ ಸರ್ಪ್ರೈಸ್ ಸಮ್ ಹೌ ತುಲೆ ಮೂಲು ಡಿಸ್ಪ್ಲೇಡ್ಲ ಪಾಡ್ವೇನ ಒಂದೇನು 28 ಟೈಮ್ಸ್ ಚಾಂಟ್ ಮಂಪ್ಲೆ ಅಂಚಿನ ಸೇಮ್ ಅವೇ ಒಂದು ಸ್ವಿಚ್ ಬೋರ್ಡ್ ನೀಟ್ ಅದು ಬುಕ್ ಕೊಡು ಬರೆಯಲೆ ಪಂಡದು ಬಾಯ್ಡ್ ಪಂಡದು ಬರೆಯಲೆ ಟೀಚರ್ ನಕು ಪನ್ಪಿರತ್ತ ಬರೆದು ಕಲಿಯಿರಿ ಮಕ್ಕಳೇ ಪಂಡದು ಸೊ ನೀಟ್ ಅದು ಅವೇನು ಬರೆಯಲಿ ಓಕೆ ಯೂಶುವಲೈಸ್ ಮಂತದ್ದು ಬರೆಯಲಿ ಯಾನ್ ಎಣ್ಣೆ ದಿನ ಕಾಸು ಎಂಕ ಇತ್ತೆ ಬರ್ಪುಣ್ ಪಣ್ಣದು ಎಟ್ಟೆ ಪಾಸಿಟಿವ್ ಅದು ಏನು ನಾಡ ಖಂಡಿತವಾಗ್ಲ ರಿಸಲ್ಟ್ ವಿದಿನ 1 ವೀಕ್ ದೊಲೆ ಬರ್ಪುಣ್ ಕೆಲದಕ್ಕೆ ವಿದಿನ 24 hours ಬರ್ಪುಣ್ ಎಷ್ಟೋ ಜನ ಎನ್ನ ಕ್ಲೈಂಟ್ ನಕು ಪಂತಿನೊಂದು ಮ್ಯಾಮ್ ಎಂಕ್ಲು 555 ಟೆಕ್ನಿಕ್ ಮಂತದ ಎಂಕ್ಲಿ ರಿಸಲ್ಟ್ ಎಡ್ಡೆ ಬೈದನದು ಎನ್ನ ಮುರಣಿಂಜಿ ಕ್ಲೈಂಟ್ ಎಂದ ಆಲ್ರೆಡಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿರ ಕ್ಲೈಂಟ್ ಎನ್ನ ಆನೆ ನಾನು ದುಂಬು 555 ಟೆಕ್ನಿಕ್ ಒಂದು ಯೂಟ್ಯೂಬ್ ಚಾನಲ್ ಪಾಡ್ದಿತ್ತೇನು ಅವು ಏನು ಪಬ್ಲಿಕ್ ಅದು ಫ್ರೀ ಅದು ಬಂದು ಕೊಡ್ದಿತ್ತೆ ಆ ಒಂದು ಟೆಕ್ನಿಕ್ನು ಆ ಟೆಕ್ನಿಕ್ ಯೂಸ್ ಮಂತದ್ದು ಅರೆಗ್ ಲೋನ್ ತುಲೆ ಮೂಲೆ ಸ್ಕ್ರೀನ್ ಶಾಟ್ ಪಾಡ್ಬೇಕು ತುಲೆ ನೆಟೆ ನಂಗೆ ಮೆಸೇಜ್ನು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ತೀನಿ ನಂಗೆ ಕ್ಲೈಂಟ್ ಎಡ್ಡೆ ಅದ್ಭುತವಾದ ನಂಚಿನ ಇಂಗಿ ರಿಸಲ್ಟ್ ಕೊಡೆ ಪಂಡೇರು ಅವದಾದಂದು ಪನಗ ಲೋನ್ ಅಪ್ಲೈ ಮಂತು ನಿತ್ತಿರಿಗೆ ಲೋನು ಎದುರೆದುರು ಫೋನ್ ಇತ್ತನ್ಗೆ ದಾದನ ಕಾರಣ ಅಂತರಡು ಎದುರೆದುರು ಫೋನ್ ಇತ್ತನ್ಗೆ ಆಂಡ ಆ ಒಂದು 555 ಟೆಕ್ನಿಕ್ ಯೂಸ್ ಮಂತದ್ದು 4ನೇ ದಿನಟೆ ರಿಸಲ್ಟ್ ಬತ್ತನ್ಗೆ ಲೋನ್ ಅಪ್ರೂವ್ ಒಂದು ಬತ್ತನ್ಗೆ ತುಲೆ ಆ ಒಂಜಿ ಮೆಸೇಜ್ ತುಲೆ ಅಂಚ ಅದ್ಭುತ ನಂಚಿನ ಒಂದು ಉಂಡತ 555 ಟೆಕ್ನಿಕ್ ಎಡ್ಡೆ ಒಂದು ಬರ್ಪುನು ನೆತ್ತ ಬಗ್ಗೆ ಕುಡಲಾತ ನಿಕ್ಲಿಗೆ ಎರೆಗಾಡಲ ಆ ವಿಡಿಯೋ ಮಿನಿ ನಿಕ್ಲೆ ತಿಕ್ಕುಜಿ ನಾನು ನೆತ್ತ ಬಗ್ಗೆ ಬೋಡಿತ್ತು ನಾಡ ತುಲೆ ಪಿರ ಅನ್ನ ನಂಬರ್ ಪಾಡ್ವೇನ ಅಲ್ಪ ಬಲ್ಲೆ ಯಾನು ಅವೇನು ಪಂದುಕೊಪ್ಪೆ ಟೆಕ್ನಿಕ್ ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದುಪ್ಪುನು ಸಪೋಸ್ ನಿಕ್ಲಿಗೆ ಆ ವಿಡಿಯೋ ಎನ್ನ ಮುಂದೆಟ್ಟೆ ತಿಕ್ಕಣನೆ ನಿಕ್ಲು ಅವೇನೆ ತುದು ಕಲ್ಪೊಲಿ ಓಕೆ ಹೊಸ ಮಸ್ತ್ ಜನ ಬರೋದಿಲ್ಲ ಮಾತರೆಗ್ಲ ಹೆಲ್ಪ್ ಆಪುನು ಓಕೆ ನೆಕ್ಸ್ಟ್ ದ ಸ್ವಿಚ್ ವರ್ಡ್ ಇತ್ತೆ ಎಷ್ಟೋ ಜನ ಕಲ್ತದು ಅಬ್ರಾಡ್ಗೋಸ್ಕರ ಪೋಯರೆ ಟ್ರೈ ಮಂತೊಂದುಲ್ಲೇರು ವೀಸಾ ಬರ್ಪುಜಿ ಅಂತ ಪನ್ಪೇರು ಎದುರು ಬ್ಲಾಕೇಜ್ ಬರ್ಪುನು ಅಂತ ಪನ್ಪೇರು ಸೊ ಅಂಚಿನಕ್ಲಿಗೆ ಒಂಜಿ ಸ್ವಿಚ್ ವರ್ಡ್ ಡಿವೈನ್ ಬ್ರಿಂಗ್ ವೀಸಾ ರೀಚ್ ನೌ ಓಕೆ ಉಂದೇನು 51 ಟೈಮ್ಸ್ ಚಾಂಟಿಂಗ್ ಮನ್ಪುಲೆ ಅಂಚಿನಂಗಿ ಹೀಲಿಂಗ್ ಕೊಡ್ಕೊಪ್ಪೆ ಉಂದೇನು ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ಪಾಡಲಿ ಬ್ಲೂ ಪೆನ್ ಬರೆಯಲಿ 3944 ಓಕೆ ಉಂದೇನು ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ಪಾಡ್ಲೆ ಮೀದಾನ ಗೊರಿಸದ ಬಣ್ಣ ಕೂಡ ಪಾಡ್ಲೆ ರಿಪೀಟ್ ಮನ್ಪುಲೆ ಹೀಲಿಂಗ್ ಕೊಡ್ಕೊಪ್ಪೆನ ಒಂದು ದಾದೆಕ್ ಪನಗ ಎಷ್ಟೋ ಜನ ಶೇರ್ಸ್ ಕಾಸು ಪಾಡ್ದುಪ್ಪೇರು ಇನ್ವೆಸ್ಟ್ ಮಂತದುಪ್ಪೇರು ಆತನಾಡ ದಾದಾಣಲು ಒಂದು ಎಕ್ಸ್ಪೆಕ್ಟ್ ಮಂತದುಪ್ಪೇರು ಇಂಚಿನ ಸ್ಕೀಮ್ಗ ಇಲ್ಲದ ಸ್ಕೀಮ್ಗ ಆತನಾಡ ಗಾಡಿ ಬರನ ಸ್ಕೀಮ್ಗೆ ಸೇರ್ದುಪ್ಪೇರು ಆ ಒಂದೇಟು ಹೆಚ್ಚಿನ ಕ್ಲೈಂಟ್ ಬಂದಿತ್ತೀರಿ ಮ್ಯಾಮ್ ಎಂಕುಲು ಒಂಜಿ ಸ್ಕೀಮ್ಗೆ ಸೇರ್ದ ಪಂಡದು ಅಂಚ ಆ ಒಂಜಿ ಸ್ಕೀಮ್ ನಿಕ್ಲಿಗೆ ನಿಕ್ಕುಲು ಎನ್ನಿನ ಡಿಸೈರ್ಡ್ ವಸ್ತು ಒಂಜಿ ನಿಕ್ಲೆ ತಿಕ್ಕೆರೆ ಒಂಜಿ ಹೀಲಿಂಗ್ ಕೊಡ್ಕೊಪ್ಪೆ ಉಂದಲಂಚನೆ ಲೆಫ್ಟ್ ಪಾರ್ಟ್ ದ ಬಾಡಿ ಬ್ಲೂ ಪೆನ್ ಬರೆಯಲಿ 9681-257 ಓಕೆ ಉಂದೇನು ಬ್ಲೂ ಪೆನ್ ಬರೆಯಲಿ ಓಕೆ ಇತ್ತೆ ಈತ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೊಡ್ಕೊರಿಯತ ಉಂದೇನು ಎಡ್ಡೆ ರೀತಿಡು ಪಾಸಿಟಿವ್ ಅದು ಎನ್ನದು ಮನ್ಪುಲೆ ಉಂದೆಗೂ ಒವೇ ರೀತಿದೊಂದು ಟೈಮಿಂಗ್ ರಿಸ್ಟ್ರಿಕ್ಷನ್ ಇಜ್ ಎನಿ ಟೈಮ್ ಮನ್ಪುಲಿ ಮನ್ಪುನ ಕೊಂಚ ಯೂಶುವಲೈಸ್ ಮಂತದ್ದು ಪಾಸಿಟಿವ್ ಅದು ಎನ್ನದು ಮನ್ಪುಲೆ ಅಂಚೆನೆ ನೀ ಫುಲ್ ಮೂನ್ ದ ನೈಟ್ಗ್ ನಿಕುಲು ಏರ್ ಮಾತ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಸ್ ದೆತ್ತೊಂದರ ಅಕುಲು ಐತ ಫುಲ್ ಮೂನ್ ದ ಇಂಡಿಪೆಂಡೆಂಟ್ ಇಲ್ಲ ಅಂಡ್ ಎಡ್ಡೆ ಟೆರೆಸ್ ದ ಮಿತ್ತಡು ದಿವಲಿ ಫ್ಲಾಟ್ ಪುರಾಣ ಗ್ಯಾಲರಿಗೆ ಒಂಚೂರು ಐತ ಕಿರಣ ಬೂರುಂಡು ಅಂಚ ಆತನ ನಿಕುಲು ತಿರ್ತಡು ಬೇಸ್ಮೆಂಟ್ ಪುರ ಏರ್ ಉಲ್ಲರು ತುಲೆ ಆತನ ಪಾರ್ಕಿಂಗ್ ಏರಿಯಾ ಪುರಪ್ಪುನ ಅಲ್ಪ 1 ಗಂಟೆ ದೆತ್ತನ ಆಪುನು ಗ್ಲಾಸ್ ದ ಬೌಲ್ ಉಂಡತ ದೀಲೆ ಬ್ರೇಸ್ಲೆಟ್ ದೀಲೆ ಐಕ್ ನೀರ್ ಪುರ ಪಾಡಚಿ ಎಂಟಿ ಗ್ಲಾಸ್ ಬೌಲ್ ಐತ ಕಿರಣ ಉಂಡತ ಬತ್ತದ ಆತು ಪವರ್ 1 ಗಂಟೆ ಅಂಡಲ ದೀಲೆ ಅತ್ತನಡ ಇಂಡಿಪೆಂಡೆಂಟ್ ಇಲ್ಲದ ಕುಲಾಂಡ ರಾತ್ರಿ ದಿಂಡ ಪುಲ್ಲೆ ಕಾಂಡೆ ಸೂರ್ಯೋದಯದು ದುಂಬೆ ಅವೇನು ಪುಲ್ಲೆ ಕಾಂಡೆ ದೆತ್ತದು ಉಲೇಕಂತ ದೀಲೆ ಐದಕ ಸೇಮ್ ದೇವೆ ನೀರು ದೇವೇರ್ ಲೋಬನ ಫುಲ್ ಪುಗೆ ಬತ್ತದ ಕೂಡ ಅಂಚೆನೆ ಕೈಕ್ ಪಾಡ್ಲೆ ಎಡ್ಡೆ ಪವರ್ ಪುನು ನಮಕ್ ಎಂಚ ಎನರ್ಜೈಸ್ಡ್ ಆದ ಉಪ್ಪತುಲ ಅವೇ ಟೈಪ್ ಉಡ್ಲ ಒಂದುಲ ಎನರ್ಜೈಸ್ ಆದ ಬ್ರೇಸ್ಲೆಟ್ ಬರ್ಪುನು ಓಕೆ ಎಡ್ಡೆ ಪವರ್ ಪುನು ಅಂಚೆನೆ ನೀರಿನ ಅಂಚೆನೆ ವಾಟರ್ ಬಾಟಲ್ ಉಡ್ಲ ನೀರು ಜಿಂಜಾದು ಅವೇನು ಫುಲ್ ಮೂನದ ಅಡಿಟ್ ದೀವಲಿ ಆತು ಪವರ್ ಪುಣಿ ನಿಕ್ಲ ಸ್ಕಿನ್ ಪ್ರಾಬ್ಲಮ್ ಆತ ನನ್ನ ಹೇರ್ ದನ ಆತ ನನ್ನ ಬಾಡಿ ದನ ಕೆಲದಕ್ಲಿಗೆ ಪೊರ್ಲು ಬೋರ್ಡು ಪುಂಡು ಅಂಚ ಅವೊಂಜಿ ಆತು ಪವರ್ ಅದು ಎನರ್ಜೈಸ್ ಆದ ಬರ್ಪುಂಡು ಅವು ನೀರು ಓಕೆ ಸೊ ಐಡ್ದಕ ನಿಕುಲು ಒಂಜಿ ತಿಂಗಳ ಯೂಸ್ ಮನ್ಪಲಿ ಆತ ನನ್ನ ಒಂಜಿ ವಾರಲ್ಲೂ ಯೂಸ್ ಮನ್ಪಲಿ ನಿಕುಲು ಅವೇನು ಎನ್ನದು ನನ್ನ ಸ್ಕಿನ್ ಹೊಳಪಾಗಿ ಕಂಗೊಳಿಸ್ತಾ ಇದೆ, ನನ್ನ ಹೇರ್ ದಷ್ಟಪುಷ್ಟವಾಗಿದೆ, ನಾನು ಎನಿಸಿದಂತೆ ನನ್ನ ಬ್ಯೂಟಿ ಅಂಚ
ಪೂರ ಪ್ರೆಸಿಡೆನ್ಸ್ ಮಂತದ್ದು ಪಂಡದು ಯೂಶುವಲೈಸ್ ಮಂತದ್ದು ಕುಟ್ಕು ಪರ್ಪಿನ ಓಕೆ ಒಂದು ಫುಲ್ ಮೂನ್ಗು ಆಪುನಂಚಿನ ಒಂದು ನೀರು ದಪನ್ಯಾನ ಒಂದು ಅಂಡ ಬ್ರೇಸ್ಲೆಟ್ ಆಂಡ ನಿಕ್ಲಿಗೆ ಫುಲ್ ಮೂನ್ ನೈಟ್ ಇಡೀ ದೀದಲ ದೆಪ್ಪೊಲಿ ಇಂಡಿಪೆಂಡೆಂಟ್ ಇಲ್ಲ ನಕ್ಲಿಗೆ ಆತ ನನ್ನ ಫ್ಲಾಟ್ ಅಡಿಕ್ತಿ ನಕ್ಲಿಗೆ ಅಂಡ ಪಿದೆ ಜಾಸ್ತಿ ಪೊರ್ತು ದಿಯರ ಪುಜತ್ 1 ಗಂಟೆ ದೀದು ದೆಪ್ಪುಲಿ ಓಕೆ ಒಂದು ಆಂಡಕ ಅಂಚೆ ಇನಿ ಫುಲ್ ಮೂನು ಐಕೋಸ್ಕರ ಪನ್ನಿ ಅಂಚೆನೆ ಒಂಜಿ ಮರ್ದದೆ ಅನ್ ಪನ್ಪೇನ ಇತ್ತು ತುಲೆ ಈ ಮರ್ದದ ಒಂಜಿ ಮ್ಯಾಟರ್ ಒಂಜಿ ಎನ್ನ ಇಲ್ಲಡಾತಿನ ಘಟನೆ ಬಕ್ಕೊಂಜಿ ರೀಸೆಂಟ್ಲಿ ಒಂಜಿ ಕ್ಲೈಂಟ್ ಬತ್ತಂದು ಅರ್ನೇನು ಪುದರ್ ಯಾನು ಕಾನ್ಫಿಡೆನ್ಷಿಯಲ್ ದೀಪ್ಯಾನ ದಾಯಗಂದು ಪನ್ನಗ ಅಕುಲು ಚಾರ್ಜಸ್ ಕೊರ್ದು ಕಲ್ಪುನಗ ಎಂಕ್ಲೆಗ್ ಪನಿಯರ್ ಆಪುಜಿ ಅಂಚ ಒಂಜಿ ಅದ್ಭುತ ಒಂಜಿ ರಿಸಲ್ಟ್ ಎಂಕ್ ತೋಜದ್ ಬತ್ತನು ಅಂಚಿನ ಎನ್ನ ಎಲ್ಲಡಾಯಿನ ಫಸ್ಟ್ ಪನ್ಪೇನು ಈ ಮರ್ದು ಉಂಡತ ಮರ್ದು ಪಾಡು ಏರುಂದು ಪನ್ನಗ ಮೊಕ್ಕನಾತು ದೆತ್ತು ಪಾಡ್ದಿನಕುಲು ಏರ್ಲೊಪ್ಪುಜೇರು ದಾಯಗಂದು ಪನ್ನಗ ಅಕುಲು ಪನ್ನಗ ನಮ್ಮ ಕೇಳಿ ಜಿನ್ನಾಂಡ ಈ ಮರ್ದು ಮುಖಾಂತರವಾದ ನಮ್ಮನ್ನು ವಶೀಕರಣ ಮನ್ಪೆರ ತೂಪೇರು ಅವು ಮರ್ದು ಬೂರಿ ಬಕ ಆ ಒಂಜಿ ಮರ್ದು ಬೂರ್ದಿನ ವ್ಯಕ್ತಿ ಒಂಥರ ಮರ್ಲೆಲ್ಲಕನೆ ಆಪಿನಿ ಬಕ ಒಂಥರ ಅಕುಲು ಏರು ಮರ್ದು ಪಾಡ್ದಿರ ಅಕುಲು ಪನ್ನಕ ಕೇನುವೆರು ಬಕ ರಡ್ಡನೆ ಪಂಡ ಮರ್ದು ಪಾಡ್ನಕುಲು ನಮ್ಮ ಎಲ್ಲಡು ಬಿಲ್ಕುಲ್ ಒಂಜಿ ಅಗುಳುಲ್ಲ ತಿನ್ಪುಜೇರು ದಾಯಗಂದು ಪನ್ನಗ ಅಕ್ಲೆ ರಿವರ್ಸ್ ಹಾಕೊಂಡು ಪಂಡದು ಐಟೆ ನಿಕ್ಲೆ ನಾಡ್ದು ಪತ್ತುಲಿ ಮರ್ದು ಪಾಡ್ನಕ್ಲು ಏರು ಪಂಡದು ಮರ್ದು ಪಾಡ್ನಕ್ಲು ನಮ್ಮ ಇಲ್ಲದ ನೀರು ಸಮೇತ ಮುಟ್ಟುಚೇರು ನುಪ್ಪು ನೀರು ಓಲು ಮುಟ್ಟುಚೇರು ಮರ್ದು ಪಾಡ್ನಕ್ಲು ಅಕುಲು ಪನ್ನಕ್ಕೋಸ್ಕರ ಆಯ್ರಗೋಸ್ಕರ ಮರ್ದು ಪಾಡ್ದುಪ್ಪೇರು ಸೊ ಎನ್ನ ಪಲೆಗ್ ಪಗ ಒಂಜಿ ಡ್ರಿಂಕ್ಸ್ ಇಡು ಪಾಡ್ದಿತ್ತೇರು ಆ ಡ್ರಿಂಕ್ಸ್ ಇಡು ಪಾಡ್ದಿನ ಹಿಡ್ದೊಕ್ಕ ಆಯೊಂಜಿ ಏನೊಂಜಿ ಪತ್ತದು ಬೆರಿ ಪತ್ತದು ಗಿಡತ್ತದು ಹಾಕುನು ಪತ್ತನು ಪೂರ ಭಯಂಕರ ಟಾರ್ಚರ್ ಇತ್ತುನು ಅಮ್ಮಗ ಹಾಕುನು ಪತ್ತುನು ದ್ಯಾಗಂದು ಪನ್ನಗ ಅಕುಲು ದ್ಯಾಗ ಮಂತದಿಂದ ಪನ್ನಗ ಎಂಕುಲ ಎನ್ನ ಅಮ್ಮ ಬೊಳು ನರ್ಸಿಂಗ್ ಕ್ಲರ್ಕ್ ಆದಿತ್ತೇರೆ ನಮ್ಮಲ್ಲ ಗ್ರಾಜ್ಯುಯೇಟ್ ಲೇಡಿ ಓಕೆ ಎನ್ನಮ್ಮ ಪಾಪ ಕಾಂಡೆ ಪೋದು ಬಯ್ಯ ಬರ್ಪಿನಿ ಐದಕ್ಕ ಅಮ್ಮ ಟ್ಯೂಷನ್ ಕೊಪ್ಪಿನಿ ಎನ್ನಲ್ಲ ಕನೆ ಹಾರ್ಡ್ ವರ್ಕರ್ ಅಮ್ಮಲ್ಲ ಎಂಕ ಅಮ್ಮನೇ ಬುದ್ಧಿ ಬೈದಿನಿ ಓಕೆ ಒಂಜಿ ವರ್ಕ್ ದಾಲ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಜಿ ಎಂಕ್ ಅಂಚ ಅಮ್ಮಲ ಕನೆ ಛಲವಾದಿಯನು ಅಮ್ಮ ಬೇಲೆ ಪೋದು ಬತ್ತು ಟ್ಯೂಷನ್ ಕೊರೋ ನಿತ್ತೀರ ಐದಕ್ಕ ಅಮ್ಮ ಇಡ್ಲಿ ಮಂತು ಮಾರೋ ನಿತ್ತೀರು ಪಾಪ ಅಂಚೆ ಪುರ ಇತ್ತನು ಓಕೆ ಐದಕ್ಕ ಎಂಕಲ ಇಲ್ಲು ಮಲ್ಲ ಇಲ್ಲು ಎಂಕಲ ಐದಕ್ಕ ಐತ ಪೀರವಡು ನೆಕ್ಸ್ಟ್ ರಡ್ಡು ಒಂಜಿ ಬಾಡಿಗೆ ಎಲ್ಲಿತ್ತನು ಎಂಕ್ಲೆಗ್ ಎಂಕುಲು ರಡ್ಡು ಪೊಣ್ಣುಲು ಒಂಜಿ ಆಣು ಓಕೆ ಇಂಬೆ ಒಂಜಿ ಎನ್ನ ಪಲಯೆ ಒಂಜಿ ಆಣಿತ್ತೀನಿ ಸೊ ಎಂಕಲ ಎದುರ್ದ ಎಲ್ಲಾಡು ಒಂಜಿ ಬಾಡಿಗೆ ಒಂಜಿ ಇಲ್ಲಿತ್ತನು ಆ ಬಾಡಿಗೆ ಎಲ್ಲದಕ್ಲಿಗೆ ದಾದಂದ ಪನ್ನಗ ಇಂಬೆಗ್ ಮದ್ಮೆ ಅಂತ ಕೊರ್ರೆ ಆಸೆ ಓಕೆ ಇತ್ತೆ ಒಂಜಿ ಮದ್ಮ್ಯಾಂಡ ಅಮೂಲ್ ಒಂಜಿ ಆ ಒಂಜಿ ಬಾಡಿಗೆ ಎಲ್ಲದೊಂಜಿ ಧನ್ಯತ ಪನ್ನ ಜಾಗೆಲ್ಲ ರೋಡ್ ಸೈಡ್ ಇಲ್ಲಿತ್ತೀನಿ ಅಂಕಲ ಓಕೆ ಇತ್ತೆವು ಇಲ್ಲಿ ಸೇರಲ್ಮಂತದ್ದು ಐದಕ್ಕಿತ್ತೆ ಕುಡೊಂಜಿ ಇಲ್ಲಿ ಅಮ್ಮನೆ ಅಮ್ಮ ಜೀವನ ತುಪ್ಪನಗನೆ ಕಟ್ಟದೇರಿ ಇತ್ತೆಯನ್ನ ಪಲಯ ಇಲ್ಲಡುಲ್ಲಿ ಅಂಚ ಆ ಒಂಜಿ ಅಕ್ಲಿಗೆ ಒಂಜಿ ಆ ಇಲ್ಲದ ನಿತ್ತು ಕಣ್ಣು ಬಕ್ಕ ಒಂಜಿ ಒರಿಯ ಮಗ್ಯತ ಪಂಡದು ಆಸ್ತಿಲ್ಲ ಇಂಕ್ಲೆ ಗುಲಾಯಿ ಪಾಡಲ್ಲ ಅಂಚ ಪುರ ಇತ್ತದು ಆಲೇನು ಮದ್ಮೆಯರಿಗೋಸ್ಕರ ಈ ಇಂಬೆಯನ್ನು ಪಲಯ ಮದ್ಮೆಯರಿಗೋಸ್ಕರ ಮಕ್ಕಳು ಉಂಡೇಟು ಡ್ರಿಂಕ್ಸ್ ಇಡು ಪಾಡ್ದು ಕೊಡ್ತೀನಿ ಮರ್ದು ಐದಕ್ಕ ಇಂಬೆ ದಯಪಣ್ಣ ಫಸ್ಟ್ ಎಂಕಳ ಕೇಂದಿತ್ತೆ ನಮ್ಮಡ ಕೇಂದಿತ್ತೀರಿ ಎಂಕಲ ಮಗಲೇನು ಇರ್ನ ಮಗ ಕೊಡ್ತು ಮದ್ಮೆ ಅನ್ಪರ ನಮ್ಮಗ ಇಷ್ಟ ಇಚ್ಚಾಂಡು ಇಂಟರ್ ಕಾಸ್ಟ್ ಆಪುಜಿಂದ ಪಂಡೇರಮ್ಮ ಐದಕ್ಕ ಮುಕುಲು ಆಯ ಪಣ್ಣ ಡ್ರಿಂಕ್ಸ್ ಅಂತೆ ಒಂದು ಅಡಿಕ್ಟ್ ಆದಿತ್ತೆ ಐದಕ್ಕ ಆಯನ ಇಲ್ಲಗ್ಲಿತ್ತದು ಆಯನ ಡ್ರಿಂಕ್ಸ್ ಪಾಡ್ದು ಕೊಡ್ದು ಐದಕ್ಕ ಅಲ್ಲಿ ಪಡ್ದು ಸ್ಟಾರ್ಟ್ ಇಮೇನ ಇಂಬೆ ಏನನ್ ಬೇರೆ ಪತ್ತದು ಹಾಕೊಂಡಾನೆ ಪತ್ತುನ್ದಾನೆ ಐದಕ್ಕ ಅಮ್ಮಗ ಹಾಕೊಂಡಾನೆ ಭಯಂಕರ ಟಾರ್ಚರ್ ಎಂಕ್ಲೇನು ಉಂಟುಗುಲ್ಲರಿಜ್ಜಿ ಲಾಸ್ಟ್ಗೆ ಟಾರ್ಚರ್ ತಡೆಯರೆ ತೀರಂದು ಯಾನು ಎನ್ನ ಪಲ್ಲಿನೆಲ್ಲಡಿ ಪೋಯಿನಿ ಪಲ್ಲಿನೆಲ್ಲಡಿ 3 ವರ್ಷ ಮುಟ್ಟಿತ್ತೆ ಓಕೆ ಅವಲಿತ್ತೆ ಮ್ಯಾರೇಜ್ ಆಪಿನ ಹಿಡ್ದುಂಬು ಐದಕ್ಕ ಇಂಬೇನ ಅಬತರ ತೂದು ಎಂಕ್ಲೆಗ್ ಡೌಟ್ ಬತ್ತು ನಿಮ್ಗೆ ದಾದಾಂಡಲ್ಲ ಒಂಜಿ ಎಫೆಕ್ಟ್ ಆದುಪ್ಪುಂಡು ಐದಕ್ಕ ಎನ್ನ ಅಕ್ಕ ಪಂಡ ನಿಮ್ಗೆ ದಾಲ ಮರ್ದು ಒಂದು ಮರ್ದು ಇತ್ತೆ ಎನಿಕೋಡೆಂದತ್ತು ಅನಾದಿ ಕಾಲದಿಂಚಿ ಬರೋದು ಮರ್ದು ಪಾಡುನ ಪಂಡ ಅಕ್ಲಿಗೆ ಪಂಡ ಆಯ್ಜಿನ ವಶೀಕರಣ ಟೈಪ್ ಮರ್ದು ಪಾಡು ಓಕೆ ಸೊ ಎನ್ನ ಪಲ್ಲಿ ಪಂಡಲು ನಿಮ್ಗೆ ಮರ್ದು ಬುಡ್ದುಪ್ಪು ಪಂಡದು ಅಪಗೊಂಜಿ ಪಕ್ಷಿಕೆರೆಡು ಪಂಜ ಪಂಡ ಒಂಜಿ ಊರುಂಡು ಫೋನ್ ಬರೋನು ಫೋನು ದೆಪ್ಪೆರಾಪಿಜಿತ್ತೆ ಪಾತೆರೊಂದು ಉಪ್ಪೈತ ನಾನು ಬಕ್ಕ ಪಾತೆರೊಂದು ಅಪ್ಪಗ ಆ ಒಂಜಿ ಪಕ್ಷಿಗೆರಡು ಒಂಜಿ ಊರಿತ್ತು ಓಕೆ ಅವಳು ಈ ಒಂಜಿ ಮರ್ದನ ಇತ್ತೆ ಉಂಡ ಇಜ್ಜೆ ಹೆಂಗೆ ಗೊತ್ತುಜ್ಜಿ ಒಂದು ದುಂಬುದ ಪನ್ಪಿನ್ಯಾನು ಸ್ಟೋರಿ ಏಪ 20 ವರ್ಷದ ದುಂಬುದ ಸ್ಟೋರಿ ಪನ್ಪಿನ್ಯಾನು 25 ವರ್ಷದ ದುಂಬುದ ಸ್ಟೋರಿ ಪನ್ಪಿನಿ ಅಪ್ಪಗ ಐದಕ ಅಡೆಗ ಲೆತ್ತೊಂದು ಕೊನೋದು ಅಲ್ಪ ದೆಪ್ಪುನಾಗ ಇತ್ತೆ ತೂಲ ನಿಕ್ಲಿಗೆ ಡ್ರಿಂಕ್ಸ್ ಇಡು ಪಾಡ್ದಿತ್ತು ನನ್ನ ಡ್ರಿಂಕ್ಸ್ ಎಪಿದೆ ಬರ್ಪಿನಿ ಮರ್ದು ಇತ್ತೆ ಚಿಕನ್ ಇತ್ತೆ ನಿಕ್ಲೆ ಕಜಿಪುಡು ಪಾಡ್ದಿತ್ತು ನಾಂಡ ಎಂಕ್ ಮಿಡ್ಲಿಡ್ ಕಾಲ್ ಬನ್ನಗ ಅವೇನು ಕಟ್ ಮನ್ಪೆರ್ಲತ್ತು ಪಾತೆರೆಲ್ಲ ತಂಚಾಪುಂಡು ಅವೇನು ಸ್ವಿಚ್ ಆಫ್ ಮನ್ಪುಲ ಕಲೆಜ್ಜಿ ಅದೇ ಪಂಡ ಎನ್ನ ರಿಯಲ್ ಎಸ್ಟೇಟ್ ಲೈಟ್ ಎಣ್ಣತ್ತೆ ಎನ್ನ ರಿಯಲ್ ಎಸ್ಟೇಟ್
ರಿಯಲ್ ಎಸ್ಟೇಟ್ಲ ವರ್ಕ್ ಉಂಡತ. ಸೊ ಐತಲ ಕಸ್ಟಮರ್ ನಕ್ಲ ಇಂಕ ಕಾಲ್ ಬರೋದು ಇಪ್ಪು ಅಂಚೆ ಆಫ್ ದೀಪಲಕಲ ಇಜ್ಜವು. ಓಕೆ, ಸೊ ಇತ್ತೆ ಮರ್ದು ಉಂಡತ, ಮರ್ದು ನಿಕ್ಲೆಗ್ ವೈಟ್ ಪಾಡ್ದು ಪೇರ್ತುಲ. ಇತ್ತೆ ಫಾರ್ ಎಕ್ಸಾಂಪಲ್ ಇತ್ತೆ ಡ್ರಿಂಕ್ಸ್ ಪಾಡ್ನ ಡ್ರಿಂಕ್ಸ್ ಮುಖಾಂತರ ನಿಕ್ಲೆಗ್ ಆ ಒಂಜಿ ಮರ್ದು ಅಂಚೆನೆ ಪುನು ಕರಗದ ಲೊಪ್ಪುಜಿ. ಓಕೆ, ಇತ್ತೆ ನಿಕ್ಲೆಗ್ ಕಜಿಪುಡ್ ಪಾಡ್ದಿತ್ತು ನಾನು ಚಿಕನ್ ಇಡೀ ಚಿಕನೇ ಬರ್ಪುಂಡವು ಮರ್ದಡು. ಎತೋ ಜನಕ್ಕೆ ಎಕ್ಸ್ಪೀರಿಯನ್ಸ್ ಉಪ್ಪು ದಯಪಣ್ಣ, ಎತೋ ಜನಕ್ಕೆ ಮರ್ದು ಬುಡ್ದಿನಕ್ಲು ದೆಪ್ಪ ದಿನಕ್ಲು ಒಳ್ಳೆ ಅಕ್ಲೆಗೂ ಗೊತ್ತುಪ್ಪು ಒಂದು ಮರ್ದು ಪಣ್ಣದಾದ ರಿಯಲ್ ಆತು ಫೇಕ್ ಪಣ್ಣದು. ಓಕೆ, ಚಿಕನ್ ಡಣ್ಣ ಚಿಕನ್ದನೇ ಪುಣು ವಾ ವಸ್ತು ನಿಕ್ಲೆ ಪಾಡ್ದು ಪೇರಿ ಅವೇ ಒಂಜಿ ವಸ್ತು ದಾಲ ಕರಗದಲು ಪೂಜೆ ಅಂಚೆನೆ ಪಿದೈದೆ ಪೇರಿ ಮರ್ದು ದೆಪ್ಪುನಕ್ಲು. ಓಕೆ, ಅಂಚ ಐಡ್ದಕ್ಕ ಮರ್ದದ ಎಫೆಕ್ಟ್ ಆಪುನು ಏಪಂದ್ಲ ಪನ್ಪೇನ ಇತ್ತೆ ಮರ್ದು ಪಾಡ್ನಕುಲ್ಲ ಉಂದೇನು ಮರ್ದನು ಅಮಾವಾಸ್ಯೆ ಆತನ ಪುಣ್ಣಮೆದ ಟೈಮ್ ಮಾಡಿ ಪಾಡ್ಬೇರು ವನಸ್ಸಿಗೆ ಪಾಡದು ಬೆರೆಸದು ಕೊಪ್ಪುನ ತಿಂಡೆಗೆ ಐಸ್ ಕ್ರೀಮ್ಗೆ ಇಂಚ ಪಾಡ್ದು ಕೊಪ್ಪಿನಿ. ಓಕೆ, ಐಡ್ದಕ್ಕ ಐತ ಎಫೆಕ್ಟ್ 2 ವಾರ ಮುಟ್ಟದ ಹಾಲ ಆಪುಜಿ. 3ನೇ ವಾರ ನನಗೆ ಐತ ಎಫೆಕ್ಟ್ ಸ್ಟಾರ್ಟ್ ಆಪುನು, ಆ ಮರ್ದದ ಎಫೆಕ್ಟ್ ಸ್ಟಾರ್ಟ್ ಆಪುನು. ಅಪ್ಪಗ ಮಕ್ಳಿಗೆ ಒಂಥರ ಬಂಜಿ ಬೇನೆ ಸ್ಟಾರ್ಟ್ ಆಪಿನಿ. ಐಡ್ದಕ್ಕ ಒನಸು ತುನಗ ಒಂಥರ ಕಕ್ಕೆರೆ ಬತ್ತಿಲಕ ಆಪಿನಿ, ಒಗ್ಗರಣೆದ ಸ್ಮೆಲ್ ತುನಕ ಕಕ್ಕೆರೆ ಬತ್ತಿಲಕ ಆಪಿನಿ. ದಾಲ ತಿನ್ನಿಯರ ಇಂಟ್ರೆಸ್ಟ್ ಉಪ್ಪುಜಿ, ಏಡಲ ಜನಕಡ ಪಾತೆರ ಇಂಟ್ರೆಸ್ಟ್ ಉಪ್ಪುಜಿ. ಬಕ್ಕ ಏರು ಅಕ್ಲೆ ಮರ್ದು ಬಾರ್ದಿರ ಅಕಡ ಮಾತ್ರ ಪಾತೆರ ಗಂಧ ಆಪುನು. ಆ ಟೈಪ್ಡ್ ಸಿಂಪ್ಟಮ್ಸ್ ಉಪ್ಪುನು. ಓಕೆ, ಓಲ ತಿನ್ನಿಯರ ಪತ್ತೆರ ಪಿದೆ ಪೋಯರ ಮನಸ್ಸು ಉಪ್ಪುಜಿ, ಒಂಥರ ಕಟ್ಪುತಿಲಿ ಉಪ್ಪುನತ ಒಂಜಿ ಗೊಂಬೆ ಒಂಜಿ ಪಂಡ ರೋಬೋಟ್ಲ ಉಪ್ಪುನ. ಆ ಟೈಪ್ಡ್ ಏರ್ ಮರ್ದು ಬರ್ದಿರ ಅಕಲು ಪನ್ಲಕ ಏನೋ ಒಂದು ಪೇರು ಮುಲ್ಪದಕ್ಲು. ಓಕೆ, ಸೊ ಒಂದು ಏರ್ಲ ಯಾನ್ ಒಂಜಿ ಪನ್ಪಿ ನಿಕ್ಲೆಗ್ಲ ಏರ್ಲ ಒಂಜಿ ಇತ್ತೆ ನಂಬಿಕಸ್ತರ್ನಕುಲ್ಲ ಜಾಸ್ತಿ ಜನ ನಂಬಿಕಸ್ತರೆ ಕತ್ತು ಕುಯ್ಯುದು ಪನ್ಪೇರ ತಂಚಲಪ್ಪೇರು. ಏರ್ಲ ಒಂಜಿ ಪಿದೆ ಪೋನಕಲ ಅಂಚಿನ ಏನು ಪನ್ಪಿನಿ. ಏರ್ಲಕ್ಕೇನು ಒಂಜಿ 4-5 ಅಡಿಗೆ ಪಾಡ್ಲೆ ಏರ್ನಲ ಮಿತ್ತೆ ಡೌಟ್ ಇತ್ತು ನಾಡ ಬೊಕ್ಕ ಒಂಜಿ ಪಡ್ಸಿರದಿಲ್ಲ ಸೇಫ್ಟಿ ಅದು. ಬೊಕ್ಕ ರಡ್ಡನೆ ಪಂಡ ಅನ್ನೋನ್ ಪರ್ಸನ್ ಏರಾಣಲ ಜ್ಯೂಸ್ ತಿನ್ನೇರನ ದಾಲ ದೆತ್ತುಕೊರ್ನಾಡ ಬಿಲ್ಕುಲ್ ಅದು ಸೇವನೆ ಮನ್ಪೋಚಿ. ರಡ್ಡನೆ ಪಂಡ ನಿಕಲ್ನ ಪಾಡ್ದಿನ ಕುಂಟುಡ್ಲ ಬ್ಲ್ಯಾಕ್ ಮ್ಯಾಜಿಕ್ ಆಯರ ಚಾನ್ಸ್ ಉಂಡು, ನೇಯ್ಲ್ಡ್ ಬ್ಲ್ಯಾಕ್ ಮ್ಯಾಜಿಕ್ ಆಯರ ಚಾನ್ಸ್ ಉಂಡು, ಹೇರ್ಡ್ ಬ್ಲ್ಯಾಕ್ ಮ್ಯಾಜಿಕ್ ಆಯರ ಚಾನ್ಸ್ ಉಂಡು. ಸೊ ಪಾಡ್ದಿನ ಕುಂಟುನು ನಿಕ್ಲೆ ಗುರ್ತದಕ್ಲೆಗ್ ಏರೆಗ್ಲ ಕೊರಚಿ ದ್ಯಾಗನ್ ಪನಗ ಬ್ಲ್ಯಾಕ್ ಮ್ಯಾಜಿಕ್ ದಾತು ದಿತ್ತು ಪಾಡ್ದಿನ ಓಲೇಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಬೇತೇನೆ ಮರ್ದು ಬೇತೇನೆ. ಬ್ಲ್ಯಾಕ್ ಮ್ಯಾಜಿಕ್ ಪಂಡ ವಸ್ತು ಮುಖಾಂತರವಾದ ಮನ್ಪುನಂಚಿನ ಬ್ಲ್ಯಾಕ್ ಮ್ಯಾಜಿಕ್ ಮರ್ದು ಪಂಡ ನಿಕ್ಲೆ ವಸ್ತುಡು ಪಾಡ್ದು ಕೊಪ್ಪಿನಿ ಬಂಜಿಗೆ ಸೇವನೆ ಆಪಿನಂಚಿನ. ಬ್ಲ್ಯಾಕ್ ಮ್ಯಾಜಿಕ್ ಪಂಡ ನಿಕ್ಲ ಮಸ್ತಿತ್ತು ನಾನು ದೂರಡಿ ಮನ್ಪಲಿ. ರೀಸೆಂಟ್ಲಿ ಒಂಜಿ ಇನ್ಸ್ಟಾಗ್ರಾಮ್ ನಿಕ್ಲು ತೂದುಪ್ಪರು ಒಂಜಿ ಹಾಕಿ ಪ್ಲೇಯರ್ ಗೊಬೋನುಪ್ಪೆ ಮೋನು ಕುಲ ಒಂದು ಫಾರಿನರ್ ಕುಲ ಇತ್ತು ಕಲ್ತದೇರು. ಓಕೆ, ಫಾರಿನರ್ ಆ ಒಂಜಿ ಆಯ್ನನೆ ಒಂಜಿ ಗೊಂಬೆಗ ಆ ನಂಬರ್ ಪಾಡ್ದು ಇಂಚೆ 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 ಸೂಜಿಡು ಕಂತಂದು ಪುನ ನಿಕ್ಲು ತೂವೊಂದಿಪ್ಪರು ಆ ಮುಲ್ಪ ಮೂಲು ಏತು ಸಲ ಕಂತ ಇಲ್ಲ ಆಯ್ಗೆ ಎಫೆಕ್ಟ್ ಆಪುನ ಆಯ್ ಸಡನ್ ಆಯ್ನ ಒಂದಿಟ್ಟು ಟ್ರಾಲಿಡ್ ಪಾಡ್ದು ಪತ್ತೊಂದು ಕೊಂದ್ಪೇರು ತೂದುಪ್ಪ ನಿಕ್ಲು. ಸೊ ಅಂಚ ಬ್ಲ್ಯಾಕ್ ಮ್ಯಾಜಿಕ್ ಪಂಡ ನಿಕ್ಲ ಮಸ್ತ್ ಆಪುನಂಚಿನ. ಸೊ ಪಾಡ್ದಿನ ಕುಂಟು ನಿಕ್ಲ ಗುರ್ತದಕ್ಲೆಗ್ ಏರೆಗ್ಲ ಕೊರಚಿ ಐಟ್ ಕೆಲದಕ್ಲು ಎಡ್ಡೆಗೆ ಪಂಡದು ಎಂಕ್ಲೆಗ್ ಪಾಟ ಇಜ್ಜಿ ಕೊರ್ಲೆಂದು ಪಂಡದು ಕೇಂಡಲ ಕೊರಚಿ ದ್ಯಾಗಂದು ಪನ್ನಗ ಅಲ್ಪ ಎಣ್ಣಿ ದಾಲ ಆಪಿನ ಚಾನ್ಸಸ್ ಉಪ್ಪುಂಡು. ಎಂಕ್ ಬಾರಿ ಪೋಡಿಗೆ ಯಾನು ಕೊರ್ಪುಲ್ನ ಇಜ್ಜಿ ಮೇಕ್ ಪಾಡ್ದಿನ ಕುಂಟು ಅಕ್ಲೆಗ್ ಅಂಚಲ ಕುಂಟು ಬೋರ್ಡು ಪಂಡ ಫ್ರೆಶ್ ದೆತ್ತುಕೊರ್ಲೆ ಪಸತ್ತು ಅಂಗಡಿಗೆ ಲೆತ್ತೊಂದ್ಕೊರ್ಲೆ ಅಂಗಡಿ ಹಿಡ್ದು ದೆತ್ತುಕೊರ್ಲೆ ಆನ ಮೇಕ್ ಪಾಡ್ದಿನ ಕುಂಟು ಏರೆಗ್ಲ ಇಂಚ ಕೊರಚಿ ದಯಪಣ್ಣ ಇತ್ತೆ ಮಸ್ತ್ ನಡಪುಂಡು. ದಯಪಣ್ಣ ಡೈರೆಕ್ಟ್ ಕೆಲದಕ್ಲೆಗ್ ಒಂಜಿ ಹೇಡಿನಕ್ಲು ಒಂದು ಹೇಡಿನಕ್ಲು ಒಂದು ಪನ್ಪಿನಿ. ಓಕೆ, ಹೇಡಿನಕ್ಲೆ ಏನಿಕ್ಲೆ ಡೈರೆಕ್ಟ್ ಅಟ್ಯಾಕ್ ಮನ್ಪರ ಆಯ್ಜಿನ ಇಂಚಿನ ಮುಖಾಂತರವಾದ ಪುರ ದೆತ್ತು ಬಾಡ್ದಿನ ಕುಲುಪ್ಪಿರ ಆಂಡ ಒಂಜೇ ಪನ್ಪಿನಿ ಅನ್ನು ಏರು ಹಾಳು ಮಂತಿರು ಒರಿಯನ ಬಗ್ಗೆ ನಂಜಿನ ಅರಕಟ ಮಂತದ ಹಾಳು ಮಂತಿರ ಅಕುಲು ತಿನ್ಪೇರಿಗೆ ಹಾಳುಗು ಏರ್ಲ ಒಂಜಿ ಎಡ್ಡೆ ವಿದ್ಯೆ ಗೊತ್ತಿತ್ತು ನಾಡಲ್ಲ ಎಡ್ಡೆ ತನಕ ಮಾತ್ರ ಉಪಯೋಗ ಮನ್ಪುಲಿ. ಪಗೆ ಮನೆರೆಗ್ಲ ಅಕುಲು ಹಾಳೋಡು ಪಂಡದ ಅಕ್ಲಿಗೆ ದ್ರೋಹ ಬಗೆದು ಪಿರೋಡು ದಾಲ ಮಂತನಾಡ ಅವು ಅಕ್ಲಿಗೆ ತಿನ್ಪಿನಿ. ದಯ ಪಣ್ಣಗ ದಾದ ಗೊತ್ತನ ಆ ಬ್ಲ್ಯಾಕ್ ಮ್ಯಾಜಿಕ್ ದ ಲಾಸ್ಟ್ ಕೊಂಡತ ಆ ಮಂತು ದುಪ್ಪಿರತ ಅಕಲ ಅಂತ್ಯ ಮಾತ್ರ ಘೋರವಾದಪ್ಪುಂಡು. ಸೊ ಆ ಒಂಜಿ ವಿದ್ಯೆ ಏರ್ಲ ಕಲ್ಪುನ್ನ ಬುಡ್ಚಿ ಬ್ಲ್ಯಾಕ್ ಮ್ಯಾಜಿಕ್ ಎಂಚ ಮನ್ಪುನ ಅವು ಪುರ ಕಲ್ಪರ್ಲ ಪೋಚಿ ನಿಕುಲು. ಸಪೋಸ್ ಅಂಚ ಆಯರ ಬಲ್ಲಿ ಪಂಡದ ಯಾನೊಂಜಿ ಮುನ್ನೆಚ್ಚರಿಕೆ ಕೊರ್ನಿ ಡ್ರೆಸ್ ಅವಡು ಉಗುರು ಕುಜಲು ಪುರ ಏರೆಗ್ಲ ಉನ್ಮನ್ ಪೆರ ಪೋಚಿ ದಯ ಪಂಡ ಇಂದೆಟ್ಟು ಪುರ ಆಪುನಂಚಿನ. ಓಕೆ, ಮರ್ದು ಪಂಡ ನಿಕ್ಲೆಗ್ ತಿನ್ಪುನ ಬಂಜಿಗೆ ಪಾಡ್ನಂಚಿನ ವಸ್ತುಡು ನಿಕ್ಲೆಗ್ ಪಾಡ್ದು ಕೊಪ್ಪಿ ನೀರಿಡ ಅವಡು ಐಸ್ ಕ್ರೀಮ್ ಇಡ ತಿನ್ಪುನಿಟ ವನಸದ ಇಂಚ ಪುರ ಪಾಡ್ದು ಕೊಪ್ಪಿರು. ಅಂಚ ಇಮ್ಮೆನ ಮರ್ದೊಂಜಿ ದೆತ್ತುನು ಮರ್ದು ದೆತ್ತದ ಆಯ್ ಪುಣ್ಯವು ಸರಿಯೇ ಐಡ್ದ ಕೆಂಕುಲು
ಅಲ್ಪ ಆ ಜಾಗದ ಇಲ್ಲ ನಿಂಕುಲು ಎನ್ನ ಅಮ್ಮ ಪಂಡು ಪುರ ದಿದಿತ್ತಿ ರೈಟ್ ಒಂಚೂರ್ಲು ಪಂಡ ಸೇರ್ದಿನಕುಲು ಅಮ್ಮಗ ಪತ್ತಾಯಿರ ಐಡ್ದಕ್ಕ ಅಮ್ಮ ಮರ್ಯಾದೆಗೋಸ್ಕರ ಆ ಒಂಜಿ ಇಲ್ಲನ್ನು ಪಾಪ ಮಾರಿಯರು ಆ ರಡ್ಡು ಬಾಡಿಗೆದ ಪುರ ಐಡ್ದಕ್ಕ ಪಂಡ ಅಮ್ಮ ಒಂಜಿ ಎದುರು ಮೇಯ್ತ ಒಂದು ಮೋನೆದ ಇಲ್ಲ ನೋಡತ ಅವೇನು ರಪಕ್ಕ ಹಂಚಿ ಮೋನೆ ಪಡಿರು ಯಾನ್ ಬಕ್ಕ ಅವಲ ಪನ್ಪೆ ವಾಸ್ತುದಲ್ಲ ಪನ್ಪೆ ಏಪಲ ವಾಸ್ತು ಮುಖಾಂತರ ಕಟ್ಟದಿತ್ತು ನಾನು ಕೂಡ ಫ್ಯಾಷನ್ಗೆ ಪಂಡದು ತಿರ್ಗಾದ ಪೋಪು ನನ್ನ ಐಡ್ಲ ಗಂಟಂದರ ಅಪ್ಪುಲು ಐಟು ಒಂಜೇ ವರ್ಷಡು ಮೂಜಿ ಮರಣಾಂಡು ಎನ್ನ ಅಮ್ಮನ ದೊಡ್ಡನ ಎನ್ನ ಮಾಮನ ಪಂಡ ಎನ್ನ ಕಸಿನ್ನ ಕೊಪ್ಪನ ಡೆತ್ ಆಂಡ್ ಒಂಜಿ ವರ್ಷ ಬೇರೆ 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 ಮೂಜಿ ತಿಂಗಳು ಮರಣಾಂಡು ಒಂದು ಎಂಕಲ ಪಂಡ ರೋಡ್ ಸೈಡ್ಗೆ ಇತ್ತಿನ ಎಂಕಲ ಇಲ್ಲು ಅವೇನು ಎನ್ನ ಅಮ್ಮ ಅಂಚಿ ಮೋನೆ ಪಾಡಿನಿ ಬೇರೆ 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 ಬ್ಯಾಕ್ ಟು ಬ್ಯಾಕ್ ಮರಣಾಂಡು ಸೊ ಅಂಚ ಓಲ ಉಂಡತ ಫ್ಯಾಷನ್ಗ ಅಂಚನ ಶಾಸ್ತ್ರ ತೆರಿಯೊಂದು ಓಲ ವಿಷಯ ಮನ್ಪುಲೇಂದು ಯಾನು ಈ ಮೂಲಕ ಪನ್ಪಿನಿ ದಯಾಗಂದು ಪನಗ ಆ ಮರಣ ಆಯ್ನ ಇಲ್ಲದಕ್ಲಿಗೆ ಗೊತ್ತುಪ್ನ ಒಂಜಿ ನರಮನಿನ ಕಳೆನಗ ಅಕ್ಲಿಗೆ ಗೊತ್ತುಪ್ನ ಅಕ್ಲ ವ್ಯಾಲಿದಾದ ಪಣ್ಣದು ಓಕೆ ಅಂಚ ಯಾನಿಕ್ಲೆ ಪನ್ಪಿನಿ ಅಂಚ ಇಂಚಗೊಂಜಿ ರೀಸೆಂಟ್ಲಿ ಒಂಜಿ ಕ್ಲೈಂಟ್ ಬರ್ತಿರು ಕ್ಲೈಂಟ್ನಲ್ಲಿ ಅಂಚೆನೆ ಅರ್ನ ಒಂಜಿ ಅರಿಗೆ ಅಕಲನಿ ಫ್ಯಾಮಿಲಿ ದಕ್ಕಲು ಪ್ರಾಪರ್ಟಿಗೋಸ್ಕರ ಮಂತದಿಂಗೆ ಪಾಪ ಒಂಜೇ ವರ್ಷದಲ್ಲೇ ರಡ್ಡು ಜನ ಆರು ಲೇಡಿ ಕಳೆ ಉಂಡಿರು ಕಂಡನಿ ಬಕ್ಕ ಮಗನು ಆರು ಗುಲಿಪುನಗೆ ಎಂಕ್ ಬಂಜಿ ಬೊತ್ತುನು ಪಂಡ ಏತು ಪಂಡಲ ಪೆದ್ದು ಒಂಜಿ ಬಂಜಿನ ಓಡಾಡಲ ಪಟ್ಟ ಪರಕೆ ಪಾಡ್ದುಪ್ಪೇರು ಆ ಬಂಜಿನ ಆಕುಲು ಆಪೇರು ಐಡ್ದಕ ಆ ಜೋಕ್ಲೆಗ್ ವಿದ್ಯಾಭ್ಯಾಸ ಅವು ಉಂದು ಪಂಡದು ಅಲ್ಲಿಗೆ ಪೆದ್ಪೈನ ಅಪ್ಪೆಗೆ ಗೊತ್ತುಪ್ಪುನು ಬಕ್ಕ ಅಮ್ಮೇರೆ ಬಾಲ್ಯದ ಅಮ್ಮೇರೆಗೆ ಗೊತ್ತುಪ್ಪುನು ಏತು ಭಂಗ ಬತ್ತದು ಕಷ್ಟ ಬತ್ತದು ವಿದ್ಯಾಭ್ಯಾಸ ಮನ್ಪುನು ಅಂಚಿನ ಆಣ್ ಕಣ್ಣೆದೊಡೆ ಸೈನಾಗ ಸುಸೈಡ್ ಅಟೆಂಪ್ಟ್ ಮಂತ್ ಸೈನಾಗ ಎಂಚವು ಅವು ಅಕಲ ಪ್ರಾಪರ್ಟಿಗೋಸ್ಕರ ಮಂತದಿತ್ತಿನ್ಗೆ ಐಡ್ದಕ ಆರು ಇಂಚಿಂಚ ಒಂದು ಪಂಡೇರು ಅಪ್ಪಗೆ ಯಾನ ಆರು ಪನೊಂದುಪ್ಪನಾಗ ಏನ್ ಪಂಡೆ ಇರಿಗೆ ಬ್ಲ್ಯಾಕ್ ಮ್ಯಾಜಿಕ್ ಆದುಪ್ಪ ಅಂದು ಎಸ್ ಮೇಡಮ್ ಎಂಕುಲ್ ಕೇಂತೂನಾಗ ಅಂಚೆನೆ ಬತ್ತನು ಬ್ಲ್ಯಾಕ್ ಮ್ಯಾಜಿಕ್ ಆತನು ಪಣದು ಐಡ್ದ ಕ್ಯಾನರಿಗೆ ಬ್ಲ್ಯಾಕ್ ಮ್ಯಾಜಿಕ್ ರಿಮೂವ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ಕೊರಿಯನ್ ಆರಿಗೆ ಮೂಜಿ ವರ್ಷೋಡ್ದಿಂಚ ಆಪೊಂಜನು ತೂವನಿನ ಎನ್ನ ಒಂಜಿ ಸ್ವಿಚ್ ವರ್ಡ್ ವಿದಿನ ಒಂಜಿ ವಾರದಲ್ಲೇ ಮೂಜಿ ವರ್ಷ ತೂವನಿನ ಅರೇನ ಅಕಲನೆ ಫ್ಯಾಮಿಲಿದ ಮೆಂಬರ್ನ ಒಂಜಿ ವಾರದಲ್ಲೇ ತೂತಿರಿಗೆ ಗೊತ್ತಾನ ಒಂದು ಪವರ್ ಸ್ವಿಚ್ ವರ್ಡ್ ಪವರ್ ಐಡ್ದಕ ಆರು ಪಂಡೇರು ಒಂಜಿ ವೇಳೆ ಆರು ಬಕ್ಕ ಫಿನಾನ್ಷಿಯಲ್ ಗ್ರೋತ್ಗಳ ಕೊಡ್ತೀರ ಅಂಚಿನ ಬೈಯರ್ ಬರ್ರೆಲ್ಲ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ದೆತ್ತೊಂದಿರು ಆರು ಪಂಡೇರು ಒಂಜಿ ವೇಳೆ ಮಿನಿ ಎಂಕ್ ಕುಡಲಾತ್ ರಿಸಲ್ಟ್ ಬರೋ ಪೋಂಡ ಖಂಡಿತವಾಗಲ್ಲ ರಾಜಾರೋಷವಾದ ಯಾನ್ಲ ಎನ್ನ ಮಗಲ್ಲ ಇರ್ನೇ ಒಂಜಿ ಚಾನಲ್ ಬತ್ತದು ಫೀಡ್ಬ್ಯಾಕ್ ಕೊರ್ಪ ಬಣ್ಣದು ಎತೋ ಜನ ಪಾಪ ಮಸ್ತ್ ಜನ ಪನೊಂದುಲ್ಲೇರು ಫೀಡ್ಬ್ಯಾಕ್ ಕೊರ್ಪ ಬಣ್ಣದು ಎಂಕ್ ಏತ್ ಜನ ರಿಸಲ್ಟ್ ಬೈದಿನ ಅಕಲು ಫೀಡ್ಬ್ಯಾಕ್ ಕೊರ್ನಲ್ಲ ಅಪ್ಪನು ಪಾಪ ಕೆಲದಕ್ಕಲು ಬೊಡ್ಚಿ ಮೇಡಮ್ ಕಾನ್ಫಿಡೆನ್ಷಿಯಲ್ ಪಡ್ಪಣ್ಣದು ಎಂಕ್ ಮೆಸೇಜ್ ಪಾಡ್ವೇರು ಐತ ಅಕಲ್ನ ಪುದರ್ಲ ಪುಜಿ ಕ್ರಾಪ್ ಮಂತ್ ಪಾಡ್ವೇನು ಐಟ್ ಎನ್ನೊಂಜಿ ಕೊಡೊಂಜಿ ಇನ್ಶೂರೆನ್ಸ್ ಬಂಜಿ ಬಂದಿತ್ತೀರು ಯಾನ್ ಡೈರೆಕ್ಟ್ ಬತ್ತನ ಇರ್ನ ವಿಡಿಯೋಗೆ ಬರ್ಪೇನ್ ಡೈರೆಕ್ಟ್ ಎನ್ನನೆ ಫೀಡ್ಬ್ಯಾಕ್ ಕೊರ್ಪೆ ಅಂತ ಬಂದಿತ್ತೀರು ಓಕೆ ಸೊ ಏರಿಗಾಂಡಲ ಎನ್ನ ಈತ್ ವಿದ್ಯೆಡ್ ವಾ ಟೆಕ್ನಿಕ್ಲಿ ಯೂಸ್ ಆತನು 369 ಕಲ್ಪದೆ ವಿಷನ್ ಬೋರ್ಡ್ ಕಲ್ಪದೆ 777 ಕಲ್ಪದೆ 555 ಕಲ್ಪದೆ 333 ಕಲ್ಪದೆ 1111 ಕಲ್ಪದೆ ವಾಟರ್ ಟೆಕ್ನಿಕ್ ಕಲ್ಪದೆ ಆತ್ ಪೂರ ವಿದ್ಯೆಡ್ ನಿಕ್ಲಿಗೆ ವಾ ವಿದ್ಯೆ ಯೂಸ್ ಆತನು ವಾ ವಿಷಯಗೂ ಯೂಸ್ ಮಾಡ್ದಾರಂದು ಎಂಕಿನಿ ಕಮೆಂಟ್ಸ್ ಪಲ್ಲೆ ಓಕೆ ಮಸ್ತ್ ಜನಕ್ಕೆ ರಿಸಲ್ಟ್ ಬೈದನು ಸೊ ಅಂಚ ಆರು ಪಂಡೇರು ಯಾನು ಒಂಜಿ ವೇಳೆ ನನ್ನಲಾತ್ ಗ್ರೋತ್ ಆಯ್ದ ಖಂಡಿತವಾದ್ಲ ಇರ್ನ ಒಂಜಿ ಚಾನಲ್ ಬರ್ತದೆ ನನ್ನ ಫೇಸ್ ರಿವೀಲ್ ಮನ್ಪೆ ಫೀಡ್ಬ್ಯಾಕ್ ಎಡ್ಡೆನು ಕೊಡ್ಪೆ ಅನ್ನು ಪಂತಿರು ಓಕೆ ಒಂದು 6 ಮಂತ್ದು ಬ್ಲ್ಯಾಕ್ ಮ್ಯಾಜಿಕ್ ದ ರಿಮೂವ್ ಕೊರಿನ ಬಕ್ಕ ಒಂಜಿ ವರಡ್ ಬಕ್ಕ ಆ ಪೊಂಜನ ಮೋನಿನ ಮೂಜಿ ವರ್ಷದ ಬಕ್ಕ ಆ ಪೊಂಜನ ತೂಪಿನ್ಗೆ ಓಕೆ ಒಂದು ಪೂರ ನೆತ್ತ ಈ ಒಂಜಿ ಬ್ಲ್ಯಾಕ್ ಮ್ಯಾಜಿಕ್ ಮಂತಿನಕ್ಲ ಒಂಜಿ ಸ್ವಿಚ್ ವರ್ಡ್ ಕೊಡ್ದಿತ್ತೀನಿ ಮರ್ದಗಾಂಡ ಓಲ ಒಂಜಿ ಪ್ಲೇಸ್ ಉಂಡಿಗೆ ತೆಂಕ ಅಲ್ಪ ಉಂಡ ಪಂಜ ಪಕ್ಷಿ ಕೆರಡು ಉಂಡ ಇಜ್ಜ ಗೊತ್ತುಜಿ ಅಂಡ ಉಂಡು ಐಡ್ದಕ ರೆಡ್ಡನೆ ಪಂಡ ಇತ್ತೆ ಆ ಒಂಜಿ ವ್ಯಕ್ತಿಗೆ ನಿಕುಲು ಮರ್ದ ಬೂರ್ದುನ ಇಜ್ಜ ಪಂಡದಲೆ ಅನ್ಪೇನ ಅವು ಎಂಚ ನಾಡ್ದು ಪತ್ತುನು ಇತ್ತೆ ಒಂಜಿ ವ್ಯಕ್ತಿಗೆ ಮರ್ದ ಬೂರ್ದುನ ಇಜ್ಜ ಪಂಡದ ಎಂಚ ನಾಡ್ದು ಪತ್ತುನುಂಡು ಸೊ ನಿಕುಲ್ ಮನ್ಪುಡ ಏನ ಬೇಲೆದಾದಂದು ಪನಗ ನುರ್ಗೆ ಉಂಡದ ನುರ್ಗೆದ ಸೊಪ್ಪು ಆ ನುರ್ಗೆದ ಸೊಪ್ಪುನು ಮರ್ದದ ಕಳತ್ ನಿಕ್ ಬೇತೆ ಎಕ್ಸ್ಟ್ರಾ ಒಂಜಿ ಮೆಂಬರ್ನ ಕಡ ಆಯ್ತ ಗುದ್ದುದು ರಸನ ಈ ಒಂಜಿ ಮರ್ದ ಬೂರ್ದಿನಕ್ಲ ಕೈಕ್ ಲೆಫ್ಟ್ ಪಾರ್ಟ್ದ ಮುಂದೆಟ್ಟು ಅಂಗೈಡು ಪಾಡೋಡು ಆ ರಸನ ಪಾಡೋಡು ರಸಡ್ ಒಂಜಿ ವೇಳೆ ಗುಳ್ಳೆ ಅದು ನುರೆ ಬತ್ತನಾಡ ಆ ಒಂಜಿ ವ್ಯಕ್ತಿಗೆ ಮರ್ದ್ ಎಫೆಕ್ಟ್ ಆತನಂದರ್ಥ ಸಪೋಸ್ ಅವು ನೀರ್ದಲಕ ನಿತ್ತನಾಡ ದಾಲ ಆತಜಿಂದರ್ಥ ಒಂದೇನು ನೀ ಟೆಸ್ಟ್ ಮಂತು ತುಲೆ ಏರಿಯಾಗ ಪೂರ ಮರ್ದು ಬುರ್ದು ಇಲ್ಲಡ್ ಪೂರ ನಮ್ನೆ ದಬತರ ಕಟ್ಟೊಂದು ಆಕ್ಟಿವಿಟೀಸ್ ಪೂರ ಚೇಂಜ್ ಆತನ ಅಕ್ಲಿಗೆ ಒಂಜಿ ಮಂತು ತುಲೆ ನುರ್ಗೆ ಸೊಪ್ಪುದ ರಸನ ಗುದ್ದುದು ಅಕಲ ಆ ಒಂಜಿ ಮರ್ದು ಬುರ್ದಿನಕ್ಲ ಅಂಗೈಡ್ ಪಾಡ್ದು ಲೆಫ್ಟ್ ಪಾರ್ಟ್ದ ಬಾಡಿ ಅಲ್ಪ ಪಾಡ್ದು ತುಲೆ ನುರೆ ಬತ್ತನಾಡ ಉಂಡುಂದರ್ಥ ಸಪೋಸ್ ಕ್ಲೀನ್ ಅದು ನೀರ್ದಲಕ ಇತ್ತನಾಡ ದಾಲ ಆತಜಿಂದರ್ಥ ಓಕೆ ಸೊ ಅವೊಂಜಿ ಕೆಲದಕ್ಲು ನರಮನಿನಕ್ಲಿ ದಾದ ಹೋತನ
ಎದುರುದಕ್ಲಿನ ಡೈರೆಕ್ಟ್ ಅಟ್ಯಾಕ್ ಮನ್ಪೆರ ಆಯ್ದಿನ ಇಂಚೆ ಪೂರ ಮಂತೊಂದು ಬರ್ಪೇರು ಏನೋ ಜೇ ಪನ್ಪಿನಿ ಏರು ತೂಲೆ ನಮಕ್ ಪಗೆ ಏರ್ಲ ಮಂತುದುಪ್ಪೇರು ದ್ವೇಷ ಮಂತುದುಪ್ಪೇರು ದ್ವೇಷ ಅಕುಲು ಮಂತೇರು ಪಂಡದು ನಮಲ ಮನ್ಪೇರು ಪೋಣ ನಮಕ್ಲ ಅಕ್ಲೆಗ್ಲ ದಾಲ ಡಿಫ್ರೆನ್ಸ್ ಇಜ್ಜಿ ಅನವೇನೆ ಪನ್ಪುಣು ಓಕೆ ನಮ್ಮ ದೇವರಿಗೆ ತಕ್ಕ ನಡತಂದ್ಕೊಂಡಗೆ ಖಂಡಿತವಾದಲ್ಲ ನಮ್ಮ ಮುಲ್ಪ ಹತ್ತು ನಡ ದೇವರಂಗಿ ತೂಪೆರತ ದೇವರ ತೂಂಡ ಲೆಕ್ಕ ಅವು ಪನ್ಪಿರತ ಲೆಕ್ಕ ಚುಕ್ತ ಮಂತ್ ಕೊಪ್ಪಿಂಗೆ ಏರು ನಿಕ್ಲಿಗೆ ಅನ್ಯಾಯ ಮನ್ಪೇರು ಏರು ನಿಕ್ಲ ಪಿರವಡು ಗೊಬ್ಬೇರು ಅಕ್ಲಿಗೆ ಲೆಕ್ಕ ಚುಕ್ತ ಮಂತದ್ದು ಬಡ್ಡಿ ಸಮೇತ ಅಕ್ಲಿಗೆ ಕೊಪ್ಪಿರು ಸೊ ನಿಕುಲು ಅವೇನು ತೂಪರು ಓಕೆ ಕರ್ಮ ಬಿಲಿವರ್ಗೆ ಯಾನ್ ಕರ್ಮ ಬಿಲಿವರ್ ಓಕೆ ಎಂಕೆ ಏರ್ಲ ದಾಲ್ ಮಂತ್ ನಡ ಯಾನ್ ತೂಪೇನೆ ಎನ್ನ ಕಣ್ಣಿದೊಡೆ ತೋಜಿದ್ ಬರ್ಪುನು ಸೊ ನಿಕುಲ ಅಕುಲು ಮಂತೇರ್ ಪಣದು ನಿಕುಲ ಅಂಚ ರಿವೆಂಜ್ ಮಂತೊಂದು ಪೋಚಿ ಓಕೆ ನಿಕ್ಲೆಗ್ ಅಕುಲು ಮಂತನಾಡ ಅಕುಲು ತಿನ್ ಮಾತೆರೆಗ್ಲೆ ಎಡ್ಡೆ ಆಯರೆ ಬೈಕ್ಲೆ ಬಕ್ಕ ದಾನ ಧರ್ಮ ಮಂತೊಂದುಕ್ಲೆ ಯೂನಿವರ್ಸ್ ಕನೆಕ್ಟ್ ಆಪಿ ನೇರೇ ಪೂರ ಬುಗೋತುನ ದಾನ ಧರ್ಮ ಮಂತೊಂದು ಇತ್ತಿನಕ್ಲೆಗ್ ಪ್ಯೂರ್ ಸೋಲುದಕ್ಲೆಗ್ ಬಕ್ಕ ಉಲೈಡೊಂಜಿ ಪಿದೈಡೊಂಜಿ ಮುಖವಾಡ ಪಾಡ್ದು ಬದುಕಿನಕ್ಲೆಗ್ ಖಂಡಿತವಾಗ್ಲ ಯೂನಿವರ್ಸ್ ಕನೆಕ್ಟ್ ಆಪುಜಿ ಸಪೋಸ್ ಕನೆಕ್ಟ್ ಆಂಡಲ್ಲ ಟಕ್ಕಂದು ಡಿಸ್ಕನೆಕ್ಟ್ ಮನ್ಪಿರತ್ತ ಅಲ್ಪಡ್ದೆ ಕೊರ್ನಾತ್ ಪಿರ ದೆಪ್ಪೆರ್ಲ ಗೊತ್ತುಂಡು ಏರಿಗ ಯೂನಿವರ್ಸ್ಗ್ ನಮ್ಮ ಓಕೆ ಸೊ ನಮ್ಮ ಎಡ್ಡೆ ಟೈಪ್ಡು ನಮ್ಮ ಎಡ್ಡೆ ರೀತಿಡ್ ಬಾಳ್ವೆ ಬದುಕೊಂಡು ಪೋಂಡ ಖಂಡಿತವಾಗ್ಲ ಅತ್ಯಾಶ್ಚರ್ಯ ಟೈಪ್ಡು ಅನ್ಎಕ್ಸ್ಪೆಕ್ಟೆಡ್ ಗಿಫ್ಟ್ ಅನ್ಎಕ್ಸ್ಪೆಕ್ಟೆಡ್ ಮನಿ ನಿಕ್ಲು ಏಪನಾಕೆಂದು ಅವು ಪೂರ ಕೊರೊಂದು ಪೋಪುಂಡು ಅಪಗ ನಿಕ್ಲು ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪ್ಲೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅಂತ ಪನ್ನೆ ಬಕ್ಕ ನಿಕ್ಲೆ ತಿಕ್ಕುಜಿ ನಾನಲ್ಲ ಗ್ರಾಟಿಟ್ಯೂಡ್ ಮನ್ಪ್ಲೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಎತೋ ಜನಕ್ ಒಂಜಿ ಪೊರ್ತು ಮನಸ್ಸುಗಳು ಒಪ್ಪುಜಿ ಎಂಕೊಂಜಿ ರಟ್ಟು ಪೊರ್ತು ಮನಸ್ಸುಗಾಣಲ ಇರು ದೇವರೇ ಎಂಕ್ಲೆಗೆ ಒಂಜಿ ಅನುಕೂಲ ಮಂತು ಕೊಡ್ತಾರತ್ತ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಜಪ್ಪುನಾಗ ಪ್ರತಿ ಸಲ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅಂದು ಪನ್ನೆ ಗ್ರಾಟಿಟ್ಯೂಡ್ ಮನ್ಪುಲೆ ನಿಕುಲು ಏತ್ ಗ್ರಾಟಿಟ್ಯೂಡ್ ಮನ್ಪೋರು ಅದೇ ಅದ್ಭುತ ಟೈಪ್ ಒಂಜಿ ಬೇಲೆ ಯೂನಿವರ್ಸ್ ಮಂತೊಂದು ಕೊರೊಂದು ಪೋಪುಂಡು ಸೊ ಯಾನ್ ಲಾಸ್ಟ್ಗೆ ಅದು ಒಂಜಿ ಪಂಪಿನಿ ಮಾತೆರೆಗ್ಲೆ ಎಡ್ಡೆ ಇರಬೇಕಲೆ ಹಾಳು ಮನ್ಪೆರೆ ಬತ್ತು ನಾನಲ್ಲ ಅಕಲು ಇಂಚೋಡು ಅಂಚೋಡು ಇಂಚಲು ಮುರಿಯೋಡೊಂದು ಕುಲ್ಲೊಚ್ಚಿ ನಿಕುಲು ಎಡ್ಡೆ ಎತ್ತು ನಾಡ ಸತ್ಯೋಡು ಸೀದೋಡು ಪ್ಯೂರ್ ಸೋಲ್ ಇತ್ತು ನಾಡ ನಿಕ್ಕಲ ಎಡ್ಡೆ ಮನಸ್ಸು ಇತ್ತು ನಾಡ ಎದುರ್ದಾಗ್ಲ ಎಡ್ಡೆ ಹೊಡು ಪಂಡದು ನಿಕ್ಕಲ ಮನಸ್ಸು ಉಲಾಯ್ದು ಎಡ್ಡೆ ಇತ್ತು ನಾಡು ಖಂಡಿತವಾಗ್ಲ ನಿಕ್ಲಿಗೆ ಎಡ್ಡೆನೆ ಅಪ್ಪನಂತಂದೆ ಹಾಳ ಅಪ್ಪುಜಿ ಏರೇ ದಾದನೆ ಮನ್ಪಡು ಸಪೋಸ್ ನಿಕ್ಲಿಗೆ ಎದುರುಡು ದಾದಾಂಡಲ್ಲ ಪಂಡಾಂಡ ಡೈರೆಕ್ಟ್ ಆಗ್ಲಿಗೆ ಪಂಡ್ಲೆ ದಟ್ಟಿದ ನೆರ್ಲೆ ಸರಿ ಆಗ್ಲಿಗೆ ಒಂದು ಮುನ್ನೆಚ್ಚರಿಕೆವಾದ ವಾರ್ನಿಂಗ್ ಕೊರ್ಲೆ ಬಕ್ಕಲ ರಿಪೀಟ್ ಮಂತನ ಐತ ಬಗ್ಗೆ ಆಕ್ಷನ್ ಮನ್ಪ್ಲೆ ಅವತ್ತಂದೆ ಬಿಡ್ದು ಐತ ಬದಲು ಬೇತೆ ಒಂದು ಮಾಟ ಮಂತ್ರ ಪುರ ಮನ್ಪೆರೆ ಪೋಚಿ ಅವು ಎಫೆಕ್ಟ್ ಆಪುನು ದೇವಪನ್ನ ನಿಕ್ಲೆಗೆ ಹತ್ತನ ನಿಕ್ಲ ಜೋಕ್ಲಿಗೆ ತಟ್ಟದು ಬರ್ಪುನು ಅಂದು ಪಣ್ಣದು ಪನ್ಪ್ಯಾನು ಓಕೆ ಸೊ ವಿಡಿಯೋ ಇಡೀಗೆ ಹೆಣ್ಮಂತಂದಲೆ ಮಸ್ತ್ ಲಾಂಗ್ ಅಂಡ್ ವಿಡಿಯೋ ಇತ್ತೆ ಇನಿ ಶುಕ್ರವಾರದ ನನ್ನ ಶನಿವಾರ ಐತರ ಮಿನಿ ಬರು ಅತ್ತ ನನ್ನ ಸೋಮವಾರ ಮಿನಿ ಬರು ಎನ್ನ ವಿಡಿಯೋ ಸೊ ಎಲ್ಲೇ ಎನ್ನ ಅಮ್ಮನೊಟ್ಟಿಗೆ ಬಿಸಿ ಇಪ್ಪೆ ದೇಪಣ ಅಮ್ಮಲ ಊರು ಬೈದಿರತ್ತ ಅಮ್ಮನೊಟ್ಟಿಗೆ ಬಿಸಿ ಇಪ್ಪೇನು ಎಲ್ಲ ಎಂಕೆ ಏರ್ಲದ ಹೇಮಂತದ ಕಾಲ್ ಮೆಸೇಜ್ ಮನ್ಪೊಚ್ಚಿ ಬೊಕ ಸಂಡೇ ಯಾನು ಎನ್ನ ಇಲ್ಲಡ್ ಕಂಡನಿ ಜೋಕಲ್ನೊಟ್ಟಿಗೆ ಬಿಸಿ ಇಪ್ಪೆ ನನೆಯಾನು ಏರ್ಲ ಎಂಕ್ ಮೆಸೇಜ್ ಪಾಡ್ನಕ್ಲೆ ತಿಕ್ಕುನಿ ಮಂಡೇ ಇನಿ ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಇನಿ ನಂಬರ್ ಕೋರ್ನಕ್ಲು ಕಾಂಟ್ಯಾಕ್ಟ್ ಅವಲಿ ಇನಿ ನೈಟ್ ಮುಟ್ಟ ಯಾನು 1 ಗಂಟೆ ಆಪುಂಡು ರಾತ್ರಿ ಜೆಪ್ಪುನಗ ಸೊ ನಿಕ್ಲ ದಾದಾಂಡಲ ಒಂಜಿ ಕಾನ್ಫಿಡೆನ್ಷಿಯಲ್ ಮ್ಯಾಟರ್ ಬ್ಲ್ಯಾಕ್ ಮ್ಯಾಜಿಕ್ ರಿಮೂವ್ದ ಅತ್ತನಣ್ಣ ನಿಕ್ಲ ಬೈಯಸ್ ಬೋರ್ಡ ಅತ್ತನಣ್ಣ ಶೇರ್ ಮಾರ್ಕೆಟ್ ಪಾಡ್ನಾಗ ನಿಕ್ಲಿಗೆ ಎಡ್ಡೆ ಇನ್ಕಮ್ ಬರೋಡ ಐಕ್ ಪೂರ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಏನಾಡುಂಡು ಖಂಡಿತವಾಗ್ಲೇ ನಿಕ್ಲೆ ಕೊರ್ಪೇನ ಚಾರ್ಜಸ್ ಕೊಡೋರಪ್ಪನ ಪೇನೆ ಇನ್ಕ್ಲೂಡ್ ಅದಪ್ಪನು ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೇಗೆ ಎಂಡ್ ಮಂತಂದಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತ ಅದು ಸಬ್ಸ್ಕ್ರೈಬ್ ಮಾಡ್ದಿರ್ತಲಿ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆ ನಿಕ್ಲ ಮಾತಿರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.